ವಿಶೇಷವಾಯಿನ ಸಿರಿ ಜಾತ್ರೆ ದುಮ್ಮುನ ನೇಮ ಆಪುಂಡು ಮನದನಿ ಸಿರಿಕಲ ಜಾತ್ರೆ ಜಾತ್ರೆ ಅಂಡ ಜಾತ್ರೆ ವಿಶೇಷ ಇನ್ನು ನಮ್ಮತ್ತೆ ಪಂಡು ನಾವನ್ನೇ ಕನ್ನಡ ತೂಡತ್ತೆ ಇತ್ತ ಒಂಜಿ 1001 ಪಾಲೆಡು ನಾಗಮಂಡಲ 501 ಪಾಲೆಡು ಬ್ರಹ್ಮಮಂಡಲ 12 ಪಾಲೆಡು ಸಿರಿಕಲ ದರ್ಶನ ಜೋಗ ದರಿಪೆರಗಳ ದಕ್ಲೆ ನಾಚಿಕೆ ಆಪುಂಡು ಆಂಡ ಇಲ್ಲ ಲಕ್ಲೆ ಇಂಚ ಪಂಡ ಉಮ್ಮಿತ ಸೂಗುಲ ಇಡು ಪೊತ್ತುನ ಗೊತ್ತಾಪುಜಿ ದಾನದ ಮುಲ್ಪ ಚಿಂತನೆ ಮಾಡ್ಕೊಂಡು ಗೊತ್ತೆ ತುನಗ ಅಂದು ಅನ್ಪೇರು ಗಂಧ ಪಾಡ್ನ ದರ್ಶನ ಬತ್ತನಂದು ಅಪ್ಪ ಮಾಲಿಂಗೇಶ್ವರ ದೇವಸ್ಥಾನ ನಮ ಪೋತು ಗಂಧ ಪಾಡಬ ದೈವ ದಾಟೆ ಪೋತು ನಮ ಗಂಧ ಪಾಡಬ ನಂಗೆ ದೈವ ಒಲಿಪುಂಡ ಮಾಲಿಂಗೇಶ್ವರ ನಂಗೆ ದರ್ಶನ ಆಡ್ಪೇರು ಇಜ್ಜಿ ಅಪ್ಪಣ್ಣ ಕೆಲವು ದಕ್ಲೆ ಇಂಚ ಉಂಡು ಡೋಂಗಿಟ್ಟು ಬರ್ಕೊಂಡು ಇಂಚ ಕಟ್ಲೆ ಉಂಡು ಸಿರಿಕ್ಲ ನಕ್ಲೆಗ್ ಅಧಿಪತಿ ಪುಣ ಏರುಪಂಡ ಸೇಮೆಲ್ಲ ಪಂಜುರ್ಲಿ ಅಪ್ಪಂಡ ಮಾಯಪತ್ನಕ್ಲೆಗ್ ಸೇಮೆಲ್ಲ ಪಂಜುರ್ಲಿ ಇಂಚೊಲ್ಲೇನ ಕುಮಾರಗಳ ಸಾಯದ ದೈವ ಏರುಪಂಡ ಸೇಮೆಲ್ಲ ಪಂಜುರ್ಲಿ ಮಾತ್ರೆಗಳ ನಮಸ್ಕಾರ ಯಾನ ನಿಕ್ಲನ ಮೊಕ್ಕೆದ ತೇಜಸ್ ನಾಯ್ಕೊಂಬಿಟ್ಟು ಬಂದುಲೆ ನಮ್ಮ ತುಳುನಾಡು ದೈವಾರಾಧನೆ ಅಂಚನೆ ದೇವೇರ್ನ ಆರಾಧನೆ ಅಂಚನೆ ನಾಗಾರಾಧನೆ ಇಂದತ್ತ ಬಗ್ಗೆ ನಮ್ಮ ಅವೇತೋ ವಿಚಾರಗಳನ್ನು ಮಾತ್ರ ತೆರೆಯಿರೋಲ್ಲ ಅಂಚನೆ ಇನಿತ ದಿನಲ ವಿಶೇಷವಾದ ಆಲಾಡದ ಕಟ್ಲೆ ಬೊಕ್ಕ ಏಳುವೆರು ಸಿರಿಕ್ಲು ಬೊಕ್ಕ ಕುಮಾರನ ವಿಚಾರದ ಬಗ್ಗೆ ನಮ್ಮ ಇನಿ ತೆರೆಯಿರೋಲ್ಲ ಇನಿ ನಮ್ಮೊಟ್ಟಿಗೂ ಉರಮ್ಮಾಲದ ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರದ ಧರ್ಮದರ್ಶಿಲಾಯನಂಚಿತ್ನ ಶ್ರೀ ಭಾಸ್ಕರ್ ಶೆಟ್ಟರ್ ಮೇರುಳ್ಳಿರು ಈ ಕಾರ್ಯಕ್ರಮಕ್ಕೆ ಅರೆನ ಮೋಕೆಡ್ ಸ್ವಾಗತ ಮಂತನ್ಕ ಅನ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ವಿಶೇಷವಾದ ದೈವಾಲಯಡ್ ಮಾತ ಪೋದು ದೈವಳಿನ ಚಾಕ್ರಿನ ಅಂಚನೆ ಈ ಕ್ಷೇತ್ರಟ್ಲ ದೇವರನ ಸೇವೆನ ಮಾತ ಶ್ರದ್ಧಾಭಕ್ತಿಟ್ ಮಲ್ತೊಂದು ತನ್ನ ಪುಗಾರ್ತನ ತುಳುನಾಡೋರ್ಮೇಡು ಭಾರಿ ಎಡ್ಡೆ ರೀತಿಯ ಬೆಳೆಸಾಯನ ಅಂಚಿತ್ನ ವ್ಯಕ್ತಿ ನಮ್ಮ ಭಾಸ್ಕರ್ ಶೆಟ್ಟರ್ ಮೇರಡ ಇನಿ ನಮ್ಮ ಕೆಲವೊಂಜಾತು ವಿಚಾರದ ಬಗ್ಗೆ ಮಾತ ಪಾತಿರೋಲ್ಲ ಕೆಲವೊಂಜಾತು ವಿಚಾರದ ಬಗ್ಗೆ ಮಾತ ತೆರೆಯರೋಲ್ಲ ಅಣ್ಣ. ವಿಶೇಷವಾದ ಸುರೂಕು ನಮ್ಮ ಪಾತ್ರೆಡೊಂದಿತ್ತಿನ ಈ ಚಾಮುಂಡೇಶ್ವರಿ ಕ್ಷೇತ್ರ ಅದೇ ಈ ಚಾಮುಂಡೇಶ್ವರಿ ಕ್ಷೇತ್ರ ನಿಕ್ಲೆಗ್ ಎಂಚ ಬತ್ತಂಡು ನೆತ್ತ ಪರಂಪರೆ ದಾದ ಬೊಕ್ಕ ನೆತ್ತ ಬಗ್ಗೆ ಎಂಕ್ಲೆಗ್ ಒಂತೆ ತೆರಿಪಾದ ಕೊರ್ಲೆ. ಚಾಮುಂಡೇಶ್ವರಪ್ಪ ಬತ್ತಿರೆಂಚ ಪಂಡ ಎಂಕ್ಲ ಪೂರ ಕಾಲುಡು ಅಜ್ಜನಂಜಿ ಪಂಡ ಅನಾದಿ ಕಾಲುಡು ಮರತ್ತ ಮುದೆಲ್ಡು ಕಲ್ಲು ಬದ ಆರಾಧನೆ ಮಂತ ಒಂಚರಿಗೆ ಪರಮೇಶ್ವರ ಶೆಟ್ರು ಪೊಪ್ಪನ ಪೊಪ್ಪ ಅಂಚ ಐದು ಬುಕ್ಕ ಏನ ಪೊಪ್ಪ ಆರಾಧನೆ ಮಂತು ಮತ್ತೇರಿ ಪೊಪ್ಪ ಆರಾಧನೆ ಮಂತು ಮತ್ತೆ ನಂಚಿನ ಎಂಕ್ಲ ಪರ ಇಲ್ಲಿಡು ಆರಾಧನೆ ಮಂತು ಮತ್ತೇರಿ ಬೊಕ್ಕ ಈ ಸಿರಿಕಲ್ನಲ ಬೊಕ್ಕ ಈ ನವರಾತ್ರಿ ಪೂಜೆ ಎಲ್ಲ ಆರನ ದಿನಮಾನ ಖರೀದಾಯಿ ಬುಕ್ಕ ಸಾಧಾರಣ 18 19 ವರ್ಷ ಎಂಕ್ ಅಪ್ಪನ ಸೇಮಲ್ ಪಂಚಿನ ಬಾಗಿನ ಒದಗಾದು ಕೊಡ್ತೇರಿ ಅಂಚ ಅಂಚ ಅದಕ್ಕೆ ನಂಕ್ಲ ಮಾತೆ ಮಾತಾಯಿ ಬುಕ್ಕ ಹೊಸ ಪರ ಇಲ್ಲಿಡು ಎಂಕ್ ಆಪುಜಿ ಹೊಸ ಇಲ್ಲಿಡು ಒಂಜಿ ಏನೊಂಜಿ ಹೊಸ ಇಲ್ಲ ಕಟ್ಟನಕ ಎಂಕ್ಲ ಒಂಜಿ ಅಪ್ಪೆ ಒಂಜಿ ದೇವಸ್ಥಾನ ಆವು ಅನ್ನೋದು ಚಿಂತನೆ ಪ್ರಕಾರ ಗೋಚಾರ. ಆ ಪ್ರಕಾರವಾದ ನಮ್ಮ ಬಲ್ಲುಕರ ಚೆಮ್ಮಿಂದೆ ಆರ ಮುಖಾಂತರವಾದ ಮುಲ್ಪ ಪ್ರತಿಷ್ಠಾಪನೆ ಮಾಡ್ತಿದ್ದು ಮುಖಾಂಜಿ 7 ವರ್ಷ ನಾನು ಬುಕ್ಕ ಈ ಪ್ರಶ್ನೆ ಚಿಂತನೆ ಲಂಚನೆ ಅಂಚೆನ ಪಾರಂಪರೆ ಬತ್ತು ನಾವು ನಿಕ್ಲ ಹಿರಿಯಾಕ್ಲ ಕಾಲಾಡ್ತೆ ಮಲ್ತ ಬತ್ತಿನ ಎನ್ನ ಪೊಪ್ಪ ತೀರ್ನಲ್ಲ ಈ ಸಿರಿಕ್ಕಲ ತಲ್ಲಿ ಅಪ್ಪನ ಸೇವೆ ನಿಮ್ಮುಟ್ಟಗಳ ಉಂಟುದು ಅವು ಕಾಲ ಕಾಲ ಎಂಚೆಂಚಿನ ಸೇವೆ ಅವಡ ನಾಗದೇವನ ಎಂಚಿನ ಆಲಾಡ ಸೇವೆ ಅವಡ ಅವು ಮುಟ್ಟಗಳು ಉಂಟುಜಿ ಬಾರಿ ಬರುಡ ಒಂದೇ ಉಂಟು ನಿಮ್ಮುಟ್ಟಾಗ. ಅಂಚ ವಿಶೇಷವಾದ ದುಂಬುದ ಹಿರಿಯಾಕ್ಕಲ್ನ ಕಾಲಾಡ್ದ ಇಂಚ ಅದೇ ನಿಕ್ಲ ಆರಾಧನೆ ಮಂತ ಮತ್ತೆ ಇಂಚಿನ ದೇವಿರನ ಒಂಜಿ ದೇವಿನ ಒಂಜಿ ಶಕ್ತಿ ಇಲ್ಲ ಅಂಚನೆ ಆಲಾಡದ ಕಟ್ಲಿಲ್ಲ ಅದೇ ಆ ಏಳುವೇರು ಸಿರಿಕ್ಲನಲ್ಲ ಅಂಚನೆ ಕುಮಾರನಲ್ಲ ಅಂಚನೆ ಆ ನಾಗದೇವರನ ಸೇವೆಲ್ಲ ಅದೇ ಅಂಚಾದಿಪ್ನಾಗ ನಿಕ್ಲೆನೊಂಜಿ ಈ ಒಂಜಿ ಪದ್ಧತಿ ಈ ಒಂಜಿ ದುಂಬುಡ್ದ ಬತ್ತನ ಒಂಜಿ ಪರಂಪರೆದ ಒಂಜಿ ಶೈಲಿ ಅತೆ ಅಂಚಾದಿಪ್ನಾಗ ಈ ಆಲಡದ ಕಟ್ಲೆ ನೆತ್ತ ಬಗ್ಗೆ ಎಂಕ್ಲೆಗೆ ತೆರಿಪಾತು ಕೊರಡು ಅಂಚನೆ ನಿಕ್ಲೆಗ್ ಈ ಆಲಡದ ಕ್ರಮದ ಬಗ್ಗೆ ಇಂಚಿನ ಮಾತ ವಿಚಾರ ಗೊತ್ತುಂಡ ಅವೇ ನಿಂಕ್ಲೆಗ್ ಒಂತೆ ತೆರಿಪಾತು ಕೊರಲು. ಇದೊಂಜಿ ದೇವಿನ ಒಂಜಿ ದರ್ಶನ ಪೂಡಾನ್ಲೆ ನಂಕೊಂಜಿ ಪರಂಪರೆ ಅವು ಮರ ಮಗರ್ನಲ ಮರತ ಪಕ್ಕಿ ಪಾರಿರ ಬಲ್ಲಿ ನಿರಿಯಾಕ ಒಂಜಿ ಪಂತಾರೆ ಖಂಡಿತ ಅಂಚೆನ ಅಪ್ಪನ ಮರ ಮಗದ ಬೋಂಡಲ್ ಒಂಜಿ ದೈ ನಡು ಒಂಜಿ ನೆರಳೆ ಪಡೆ ಉಡು ಪನ್ಪುನಂಚಿನ ಅಪೇಕ್ಷೆ ಆ ಪ್ರಕಾರದ್ದು ಒಂದು ಅಜ್ಜರಿಗಿತ್ತನವೆನ್ನ ಪೊಪ್ಪ ಬರ್ತದೆ ಪೊಪ್ಪ ಇಂಚ ಬಂಡ ಅವು ಪಾರಂಪರೆ ಇಂಚ ಬಂಡ ಅಕ್ಲ ಅಪ್ಪಗ ನಡ್ವಾಲ್ ಕ್ಷೇತ್ರಡು ಅವು ಅಂಚಿನ ಹೆಚ್ಚಿನ ವಿಚಾರ ಅಕ್ಕತ ಮಾಹಿತಿ ಕೊರ್ಪಲ ಆ ಪ್ರಕಾರದ ಅಲ್ಪಾರು ಅಕ್ಲ ಒಂಜಿ ಮೂಲ ತಲಕುಮಾರ ಅದು ಪೊಪ್ಪ ದೇವರನೊಟ್ಟಿಗೆ ಬಲಿ ಬರ್ಪುನಂಚಿನ ಒಂಜಿ ತಲಕುಮಾರ ಒಂಜಿ ಅಧಿಕಾರ ಇತ್ತು ನಡುವಲ್ ಆಲಾಡೆ ಸಿರಿಕಲ್ನ ಅಂಚೆ ಅಲ್ಪ ಸುಮಾರು ವರ್ಷ ಮುಟ್ಟ ಆರ್ನೊಂಜಿ ಪ್ರಾಯಸ್ಥ ಆಡಿ ಮುಟ್ಟಗಳು ಅಲ್ಪಾರು ಅಲ್ಪ ಬೆಮ್ಮೆರ ಕುಮಾರ ಸೇವೆ ಮಂತ ಬರ್ತೇವೆ ಅಂಚ ಆರ್ನ ದಿನಮಾನ ಕರಿಬುಕ್ಕು ಇತ್ತ ಯಾನ್ ಎಂದಲ ದೇವರ ಬಲಿಕಿತ್ತ ಇನ್ನುಟ ಉಂತುದಿ ದೈವದ ಪಂಜೂಲಿನ ಭಯ ಒಂದೊಂದು ದೈನರ್ಥ ನೀರು ಮೈತೊಂದುಲ್ಲ ನಿಕತ್ತನೆಲ್ಲ ಈ ಮಣ್ಣು ಗೊಂಜಿ ಸಲಕುಮರನ ಲೆಪ್ಪ ಪಡ ಆನಿ ದೆಯ್ಯೋ ಸೀಮೆ ಎಲ್ಲ ಬಂಜಿಲಿ ಬಂತಿ ಅಂಚೆ ಇಲ್ಲೇ ಪ್ರಾಯ ನಾವು ಕಿತ್ತ ಬುರ್ಚಿಂದ ಉಂಡ ತೇರಿನಕ್ಲು ಪನ್ಪಿದಾನ ಉಂಡ ಇಟ್ಟು ಬಾಲ್ವೆ ಕಮ್ಮಿ ನನ್ನದು ಆಂಡ ಇನ್ನೆತ್ತನೆಲ್ಲ ಅಲ್ಲ ದೇವರ ಬಲಿ ಕುಂತುರಾಪು ನಾವು ಎಂಕ್ಲ ಈ ಅಲಿಯ ಕಟ್ಟದ ಸಂಸಾರನೆ ಎಂಕ್ಲ ಉಂತುರ ದಾಂಡ ಪೊಪ್ಪ ನಾವು ಯಾನ್ ಚಾಕರಿ ಮಲ್ಪೊಡಾತಿ ಅಂಚ ಅಂಚೆ ಇಪ್ಪನ ಮುಲ್ಪ ಸಿರಿಕಲದಲ್ಲಿ ಅದು ನಾಲ್ ಐನೆಟ್ ಎಂಕ್ಲ ಅಲ್ಲಿ ಕ್ಷೇತ್ರ ಗೋಪ ಆದಿ ಆಲಡೆಗೆ ಅಂಚ ಮುಲ್ಪ ಅದು ನಾಲೆಟ ಆಡೆ ಎಂಕ್ಲ ಪೋದು ಅಲ್ಪ ದೇವ್ರ ಸೇವೆ ಎಂಕ್ಲ ಮಂತ್ ಬರ್ಪು ಅದೇ ಅಪ್ಪ ಕಣಗ ನಿಖಲ್ನ ಒಂಜಿ ನೆಕ್ ಸಂಬಂಧ ಪಟ್ಲೆಕನೆ ಐತೆ ಆಲಾಡೆಟ್ಲ ಕೆಲವೊಂಜಿ ಕ್ಷೇತ್ರಲ ಬರೋಲ್ಲ ಅತೆ ಅಂಚಾದಿಪ್ನಾಗ ನಿಕ್ಲೆಗ್ ವಾ ಕ್ಷೇತ್ರ ಬರ್ಪುಂಡು ಬೊಕ ಒಂಜಿ ಆಲಾಡೆದ ಕ್ಷೇತ್ರಲದ ಬಗ್ಗೆ ಒಂತೆ ತೆರಿಪಾದು ಕೊರ್ಲೆ. ಎಂಕ್ಲ ಇಂಚ ಪಂಡ ಉಜಿರೆದೊಂಜಿ 3 ಕಿಲೋಮೀಟರ್ ದುಂಬು ನಿಡಿಗಲ್ಲು ಅನ್ಪುನ ಅಂಚ ನಿತ್ತೆ ತುಳುಟು ನಡ್ಡುವಲ್ನು ಅನ್ಪೀರು. ಅವು ಪ್ರಥಮದ ಆಲಾಡೆ ಬಂಡ ಅವು ಅಜ್ಜಿರಾರೆ ಬನ್ನಾರು ಮಾಯಾಯಿನವು ಬೊಕ್ಕ ನಾಗದೇವರನ ಕೆಲವು ಅಲ್ಪ ಮಾಯಾಯಿನಂಚಿನ ಕೆಲವು ಕುರುಳುಲ್ಲ ಅಬ್ಬಾದಾರ ಜೋಕುಳು ಮಾಯಾದ ಕಲ್ಲಾನಿಂಚಿನ ಕುರು ಕೆಲವುಲ್ಲ ಅಂಚ ಎಂಕ್ಲ ಅಂಚಿನ ಆಲಿಗೆ ನಡ್ಡು ಅಲ್ಲಿಗೆ ಎಂಚಿನ ಪುಂಡಿ ನಾವು ಪಟ್ಟ ಬರಕ್ಕೆ ಎಂಚಿನ ಮುಲ್ಪ ಈತ ದಲ್ಯ ಗುಂತಿತ್ತನಕ್ಲ ಪೂರ ಪಟ್ಟ ಬರಕ್ಕೆ ಎಂಕ್ಲ ಮಾತ್ರ ಯಾನುಗಳು ಅಲ್ಪ ಪಾಡೋಡು ಅಂಚ ಆ ಕ್ರಮ ದಲ್ಯಗೆ ಮಾತ ಉಂಟು ದೇವರಿಗೆ ಪಟ್ಟ ಬರಕ್ಕೆ ಬಾರದು ಬರ್ಪುಂಡು ಬರ್ಪುಂಡು ಅದೇ ಅಂಚಾದಿಪ್ನಾಗ ಈ ದಲ್ಯ ಅದೇ ಈ ದಲ್ಯ ಪಂಡ ದಾದ ಬೊಕ್ಕ ದಲ್ಯಾಡು ಉಂತು ನಂಚಿತ್ನ ಅಕ್ಕಲ್ನ ಒಂಜಿ ಆಚಾರ ವಿಚಾರ ಬೊಕ್ಕ ಅವು ಏರ್ ನೆತ್ತ ಬಗ್ಗೆ ತೆರಿಪಾದು ಕೊರ್ಲಿ. ದಲ್ಯಾನ ಬಣ್ಣಂಡ ಈ ನಾಗ ದರ್ಶನ ಬೇತತ್ತು ಎಲುವೆರಿ ಸಿರಿಕಲ ದರ್ಶನ ಬೇತತ್ತು ಬಂಡ ಪಿಂಗಾರ ಪತ್ತದ ದರಿಪುನಾರು ನಾಗ ಪತ್ತಿಲ್ಲ ರಡ್ಡನೆದ್ದಾಡು ಪಿಂಗಾರ ಪತ್ತು ಕ್ಲಿಯರ್ ಬಂಡ ಎಲುವೆರಿ ಸಿರಿಕಲು ಒರಿ ಕುಮಾರೆ ಮಾತ್ರ ಖಂಡಿತ ಬಂಡ ಬ್ರಹ್ಮಾಂಶೋಡು ಪುಟ್ಟುನಾರ ಅಪ್ಪೆ ಸತ್ಯ ಮಾಲೋಕದ ಸಿರಿ ಅಜ್ಜರಾರ ಬಣ್ಣಾರನ ಒಂಜಿ ಪರಕೆಡೆ ಪುಟ್ಟುನಾರ ಅಪ್ಪೆ ಸಿರಿ ಅಂಚಾದೀಪುನಾಗ ಈ ಮನ್ನಡ್ಲ ಅಂಚನೆ ಎಂಕ್ಲ ಈ ಒಂಜಿ ವರ್ಷಲ ಪದ್ರ ತಿಂಗಳ ಏಕಾದಶಿ ರುಕುಮಂದನ ಕಾಲ ಅನ್ನೋ ಒಂಜಿ ಕಟ್ಲೆ ಉಂಡು. ಏಕಾದಶಿ 12 ಗಂಟೆ ಅನಾಗ ಮುಲ್ಪ ಎಂಕ್ಲ ಒಂಜಿ ದಲ್ಯ ಉಂಟು ಅಂಚಿನ ಕಟ್ಲೆ ಉಂಡು. ಅಪನ ದಲ್ಯ ಉಂಟು ಅಂಡ ಐಕ ದಾನ ಅವ್ರದಂಡ ಇತ್ತದಕ್ಲೆ ಇಂಚ ಶುದ್ಧಾಚಾರ ಮಲ್ಪ ನನಗೆ ಗೊತ್ತುಜ್ಜಿ ಎನ್ನ ಪೊಪ್ಪೆ ಪುನಂಚಿನ ಮಂಡ ಐಕೊಂಜಿ 7 ದಿನಂತ ವೃತ್ತಾಚಾರ ಮಲ್ಪರು 7 ದಿನ 7 ದಿನ ಅಂಚೆ ಪುನಗ ಈ ಮುಟ್ಟು ದೋಷ ನಕ್ಲ ಪಾತೆರ್ನ ಓಡು ಪಿದೆ ದಕ್ಲ ಪಾತೆರ್ನ ಓಡು ಬೇತ ಬೋದ ಅಲ್ಪ ಒಂಜಿ ನಮ್ಮ ತೆನಸು ಮಲ್ಪನ ಇಂಚಿನದಿ ಶುದ್ಧ ಬಂಡ ಆತು ಶುದ್ಧಾಚಾರ ಸಿರಿಕಿಲ್ನ ಕಟ್ಟಿಡು ಈ ಕುಮಾರನ ಕಟ್ಲೇಡು ಐದು ಬುಕ್ಕ ಮಧ್ಯಾಹ್ನಗಳಂಚೆ ನಮ್ಮ ಕಲ ಬೊಲ್ಪು ಕಲಶ ನೀರು ಮೀದು ಮಧ್ಯಾಹ್ನ ಒಂಜಿ ಕೊಡಿರೆಟ್ಟು ಒಂಜಿ ಒಣಸು ಮಲ್ಪಂಚಿ ಒಂಜಿ ಪದ್ಧತಿ ಅವು ಶುದ್ಧ ಅಂದು ಲೆಕ್ಕ ಐದು ಬುಕ್ಕ ಮುಲ್ಪ ದಾನ ಬಂಡ ಕತ್ತಲೆ ಒಂಜಿ ಗದ್ದಿಗೆ ದುಂಬು ದೇವರ ಒಂಜಿ ನಂದಾಲ ದೀಪವನ್ನು ಬೆಳಗದು ಅಲ್ಪ ಒಂಜಿ ಎಲ್ಲಿವರೆಗೆ ಸಿರಿಕಿಲೆಗಳ ಕುಮಾರ ಜೋಗು ಎಣ್ಣೆ ಕೊರ್ಪುನಂಚಿನ ಒಂಜಿ ಕಟ್ಲೆ ಜೋಗೋಗೆ ಜೋಗಕ್ಕೆ ಎಣ್ಣೆ ಅಲ್ಲಿ ಮಾತ್ರ ಕೂಡಿ ರಾಜ್ಯ ಸಭೆಟ ಮಾತ್ರ ಪಂಡದು ನಮ್ಮ ಒಂಜಿ ಎಣ್ಣೆ ಕೊರ್ಪುನ ಕ್ರಮ ಉಂಟು. ಅವು ಬ್ಯಾಂಡ್ ಬಿಗಿಲ್ ಮಾತ್ರ ಸರ್ವಲ ಬಾರಿ ಒಂಜಿ ಗಮ್ಮತ್ತು ಯಾವೊಂದು ದೇವರ ನಡಪ ಒಂದು ಅಂಚೆ ಪುನಗ ಎಲ್ಲಿವರೆ ಸಿರಿಕಿಲಕ್ಲೆ ಸ್ವಾಮಿಯಲ್ಲೇ ತಿಂದು ಸಿರಿನ ಅಕ್ಕ ಅವತ್ತ ಅಲ್ಲ ಪನ್ಪಲೈತೆ ಕಟ್ಲೆ ಅಂಚೆ ಪುನಗ ಆರೋಗ್ಯ ಮಲ್ಲಪ್ಪೇರು ಎಂಗ್ಲೆ ಮಾಯಡು ಕುಮಾರಾಗ ಮಲ್ಲಪ್ಪೇರು ಸ್ವಾಮಿಯಲ್ಲಿ ಬಂದು ಐದು ಬುಕ್ಕ ಸಿರಿಕಲ್ ನಕ್ಲೆ ಐದು ಬುಕ್ಕ ಸೊನ್ನೆ ಹಬ್ಬದಾರ ಜೋಕ್ಲು ಗಿಂಡೆಲೆ ಕಟ್ಲೆ ಮಾತ ಎಣ್ಣೆ ಕೊರ್ತಾರ ಬುಕ್ಕ ಕುಮಾರ ನಕ್ಲೆಗೆ ಜೋಗೋಗೆ ಎಣ್ಣೆ ಕೊರ್ಪುನ ರಾಜ್ಯ ಕೂಡಿ ಸಬೆಟ್ಟು ಮಾತ ಪಂಡದು ಅಂಚ ಬುಕ್ಕ ಐದು ಪಿರಾವುಗು ಕೋಟಿ ಕುಮಾರಿ ಯಾನ ಬಂದದ್ದು ಯಾನ ಜೋಗೋಡು ಎಣ್ಣೆ ಬತ್ತನೆ ಎಣ್ಣೆ ಬತ್ತದ ಅದು ಬೊಕ್ಕ ಮೀಯರ ಬೋದು ಹತ್ತದು ಮತ್ತು ದೇವರ ಪ್ರಸಾದ ಅವರ ಪೂಜೆ ಪೂರ ಮಾತ ಮಲ್ತದ್ದು ಕಚ್ಚೆ ಕಟ್ಟದು ಬೊಕ್ಕ ಎಲ್ಲಿವರೆ ಸಿರಿಕಲ್ ನಕ್ಲೆ ಪೂಪಿಂಗಾರ ಕೊರಿಯರ್ ಉಂಡು ಪೂಪಿಂಗಾರ ಕೊರ್ದಾದ ಬೊಕ್ಕ ಯಾನು ಕಡೇಕ ಬರ್ತುನೆ ಮಾತ ಕೇಂದಾದ ಬೊಕ್ಕ ಜೋಗುಡು ಬರ್ತುನೆ ಐಕ್ ದುಂಬು ಬೆಮ್ಮೇರಂಜಿ ಜೋಗುಂಡು ಅವೇನು ಅಜ್ಜರಿಗೆ ಎತ್ತನಿಗೆ ದಂಡ ರಡ್ಡು ಗದ್ದಿಗೆ ಏರ್ನಾನ ಇಟ್ಟು ಒಂಜಿ ಬೆರ್ಮೇರೆ ಜೋ ಗದ್ದಿಗೆ ಒಂಜಿ ನಮ್ಮ ಕುಮಾರನಕಲ ಗದ್ದಿಗೆ ನನ್ನ ವಿಚಾರ ಅಪಗ ರಡ್ಡು ಗದ್ದಿಗೆ ಅವಡು ಅದೇ ಒಂದು ರಡ್ಡು ಗದ್ದಿಗೆ ರಡ್ಡು ನಂದಾಲ ದೀಪ ಕೆಲವು ದಿಕ್ಕಡೆ ಒಂಜಿ ಗದ್ದಿಗೆ ತೀಡ್ಬೇರು ಈ ಬೆರ್ಮೇರೆ ಜೋಗಿ ಎತ್ತನಕ್ಲೆ ರಡ್ಡು ಗದ್ದಿಗೆ ಬೋಡು ಉಂಡು ರಾಮ ಲಕ್ಷ್ಮಣ ಲವ ಕುಸೆ ಪನ್ಪಂಚಿನ ಜೋಡು ಜೋಡು ನಂದ ದೀಪ ನಂಜ ಪನ್ಪೇರ ಅಂಚನೆ ಆಯ್ತು ಬೊಕ್ಕ ಜೋಗ ಬರ್ತದ ಅದು ಅಜ್ಜರನ ಮೌಲಿಕ ಬೆರ್ಮೆರೆಗೆ ಓಲೈಕೆ ಸಂದಾಯ ಉಂಡು. ನಮ್ಮ ಮಾತಾ ದೇವರನ್ನೆಲ್ಲ ಓಲೈಕೆ ಸಂದಾಯ ಉಂಡು. ಮಾತಾ ಕ್ಷೇತ್ರದಲ್ಲ ದೇವರ ಪುದರ ಬಂದದ್ದು ಓಲೈಕೆ ಸಂದಾಯ ಉಂಡು. ಬೆಂಬೆರೆ ಓಲ ಸಂದ ಬಾನಂದು ಆಯ್ತು ಬೊಕ್ಕ ಮಾತ ಕುಮಾರ ಪುರ್ಪ ಪತ್ತೆರ ದುಂಬು ಮಲ್ಲಪ್ಪೆರಡ ಅಪ್ಪೆರಡ ಸೊನ್ನೆ ಗಿಂಡ ಬಾಲ ಅಬ್ಬೆದಾರ ಜೋಕುಲ ಮಾತ್ರ ರಾಜ್ಯ ಕೂಡಿ ಸಬಿಟ್ಟ ಮಾತ್ರ ಏನು ಕುಮಾರ ಜೋಗು ಪುರ್ಪ ಕೊರ್ಪೆ ಅನ್ನೋದು ಇನ್ನು ಸಂದಿನ ಮಾತ್ರ ಜೋಗುಡು ಪನ್ನೇರು ಇತ್ತೆ ಪನ್ನೇರು ಹಾಕಿ ಜೋಗುಡೆ ಪನ್ನೋಡು ಆ ಹೊತ್ತಗಾನಕ ಜೋಗುಡು ಪುರ್ಪ ಕೈ ಕೊರ್ದು ಬೊಕ್ಕ ಒಂಜಿ ಕಾಲು ಗಂಟೆ ಒಂಜಿ ಚೂರು ಪುರ್ಸೊಂದು ವಿಶ್ರಾಂತಿ ಪಡೆಪುನಂಚಿ ಗ್ರಾಮ ಉಂಡು. ಐದು ಬೊಕ್ಕ ಮಾತ ಮಾಯ ಬತ್ತನಕ್ಲೆ ಪಾತಿರ ಮರ್ಪುನ ಗ್ರಾಮ ಉಂಡು. ಮಲ್ಲಪ್ಪೆರಡ ಸುರುಕು ಐದಕ್ಕೆ ಸಿರಿಟ್ಟ ದಾನೆ ದಾಯ್ತ ನಂದು ಅಕ್ಕೊಂಜಿ ಬಚ್ಚಲೆ ಪೋಡೆ ಪುನಃ ಅಕ್ಲು ಮಾತ ಜೋಗ ಬತ್ತದು ಕುಮಾರಾಗ ಬೋಡಾಪು ಒಂಚಿನ ನುಡಿ ಅಕ್ಲು ಕೊರ್ಪಿರ ಅಪ್ಪೆಲ್ಲು ಸಂಗಡಿ ಬಂಡ ಸೊನ್ನೆ ಪಾಲಾಗಿ ಬೋಡ ಅಂಚಿನ ನುಡಿ ಅಕ್ಲು ಕೊರ್ಪೇರು ಕುಮಾರ ಅಕ್ಲೆ ಬೋಡ ಪಂಚಿನ ನುಡಿ ಕೊರ್ಪೇರು ಅಕ್ಲೆ ಬೇರೆ ಒಂಜಿ ವರ್ಷದ ಒಂಜಿ ವರ್ಷ ತಂದು ನಂಚಿನ ನುಡಿ ಕೊರಡು ಅಣ್ಣಾರ ಕೆನ್ನಾಗ ಕುಮಾರ ಜೋಗೋಡು ಅಕ್ಲೆ ಒಂಜಿ ನುಡಿ ಕೊರ್ಪೆ ಭಾರಿ ಒಂಜಿ ಕೊಂಡಾಗಟ್ಟದ ನುಡಿ ಅಂಚ ಒಂದು ದಾನೆಂದ ಬಂಡ ಈ ಸಿರಿಕ್ಕಲ ನನ್ಪಣಿಚಿನ ಒಂದು ಕಾಯಿಲೆ ಆಯ್ತು ಮಾತ್ರ ರೋಗಲ ಬಾಧೆಲ ಒಂದೊಂಜಿ ಮಾಯದವು ಅಪ್ಪಂಡ ದೇವರ ಕೆರ್ಪುನ ದೇವರು ಒವ್ಲೆಜ್ಜಿ ಸತ್ಯ ದಾನದ ಬಂಡ ಇನಿ ಮುಟ್ಟಾಗಲ ಈಡೆಯನ್ನ ಪೊಪ್ಪನಜ್ಜನ ಕಾಲ ಇನಿ ಮುಟ್ಟಾಗಲ ನಾಲ್ಕು ಆರು ಪರತೊಂದು ಬತ್ತನಲು ಉಂಡು ಮಾನಸಿಕ ಬತ್ತನಲು ಉಂಡು ಈ ಸೂಕೆ ನನ್ಪುನ ಓಲ ತಿಕ್ಕುಜಿ ಬಲಿಯ ಬಲಿಮೆ ಬ್ರಾಹ್ಮಣ ಗ್ರಂಥಕ್ಕೊಂದು ತಿಕ್ಕು ನಂದಿಜ್ಜಿ ಅಪ್ಪ ದಾನ ಅವ್ರದಂಡ ನೆಕ್ಕಪ್ಪ ತಿಕ್ಕು ನಂಚಿನ ಒಂದು ನೆಕ್ಕ ದಾದ ನಂಜಿ ಮಾಯದ ದೋಷ ಉಂಡು ಸಿರಿಕ್ ಸಂಬಂಧ ಪಟ್ಟ ನಂಚಿನ ನಂಜಿ ದೋಷ ಉಂಡು ಅಪ್ಪ ನೆಕ್ಕ ದಾನ ಅವಳು ಆಲಡೆಗೆ ಆಲಡೆಗೆ ಹೋದ ಗಂಧ ಪ್ರಸಾದ ಬಂಡ ಅವು ಆಡೆಗೆ ಅಪ್ಪ ನೆಕ್ಕ ಪುಟ್ಟುನ ಬಾಲೆಗೆ ಒಂಜಿ ಪುದರ್ ದೀದು ಅತ್ತೆ ಕಲ್ಲ ಮರಕ ಪುದಾರಿ ಪುಂಡು ಮಾಯಗೊಂಜಿ ಪುದಾರಿ ಪುಂಡು ಅಪ್ಪಂಡ ಪಾಲೆಡು ಮಾನಂಡ ಯಾರಂದು ಬಾಲೆ ಬುಲಿಪುನ ಜೋರು ತೊಟ್ಟಿಲ್ ಬಾರ್ದು ನಾಲ್ ಬಲ್ಲೆ ಬತ್ತುಡು ನಂಡ ಅವು ಏರು ದಾನ ನನ್ಪುಂಜ కొంచెం ಪರಪು ದೀಡೋಡು ಅಪಗ ಏಕ್ಲ ಮಾತ ಐನು ಉಂತದ కొంచెం ಗಂಧ ಪ್ರಸಾದ ಬಾರ್ದು ಏರು ದಾನ కొంచెం ಬಾಯಿ ಜಪವನ ಕ್ರಮ ಉಂಟು ಇತ್ತ ದೆಯ್ಯುಲೆಗೆ ಸಾವಿರ ಪುದಾರಿ ಪುನಃ ಮಾಯಗಳಿಗೆ ಪುದಾರಿ ಆತರ ನಾವು ಜೋಗ ಬತ್ತು ಯಾನು ಸಿರಿ ಅಂದ ಸಿರಿ ಯಾನು ಸೊನ್ನೆ ಅಂದನ ಸೊನ್ನೆ ಅಂಚನ ಮಾದ ಕೈಲಿರ ಸಿರಿಕಲ ಪುದಾರ ಅವು ಪನ್ಪುಂಡು ಅಪ್ಪ ದಾನ ದಾಡ ದಲ್ಯ ಅವ್ರನ್ನ ಇಂಕ ದಲ್ಯ ಅವ್ರನ್ನ ಪನ್ಪು ಐದು ಬುಕ್ಕ ಬೆಮ್ಮೆರ ಗಂಧ ಪ್ರಸಾದ ಪಾಡಿ ಬುಕ್ಕ ಅಟ್ಲೆ ವಾ ಕಾಯಿಲೆಜ್ಜಿ ವಾ ಮಾನಸಿಕ ಲೆಜ್ಜಿ ಅಂಚ ಮೂಜನ ವಿಚಾರ ಎಂಚ ಅಂದು ಮಾನಸಿಕ ಪದ್ಧತಿ ನೀರುದ ಡಿಟ್ಲ ಕುಲ್ಲ ಉಂಡು ಗುಡ್ಡೆಡ್ಲ ಕುಲ್ಲ ಉಂಡು ಕಂಡೆನ ಬಡಿದ ಅಕ್ಲೆ ನ್ಯಾಯ ನ್ಯಾಯ ಪೂರಾ ಬರ್ಪುಂಡು ನಾನು ಬಾಕಿದಾಕಲೆ ಒಂದು ಸೂಕೆ ನಮ್ಮ ಗೊತ್ತಿಪ್ಪುಜಿ ಗೊತ್ತಿಪ್ಪುಜಿ ನೆನ್ನು ಬಾಕಿದಾಗಲೆ ವಿಧಿ ವಿಧಾನ ಕಲ್ಪನ ಕಲಾರ ಗಿಲಾರ ಮಾತ ಕೊಣಪೇರು ಅವು ಲೈಕ್ ಜೋರು ಪ್ರಕಟ ಆಪುಂಡು ದಾಯನ ಮಂದು ಸೂ ಸೂ ಮಾಯ ನನ್ಪುಣ ಇಪ್ಪಗಳ ಅಗ್ನಿ ಸೂ ಖಂಡಿತ ಖಂಡಿತ ಅಪ್ಪ ನೈನು ನಮ್ಮ ಸಮಾಧಾನ ಮಂತದ್ದು ಬಾಲೇನು ಮಾನಲಕ ಮಾನದ್ ಒಂಜಿ ಗಂಧ ಬಟ್ಟು ಬಂಡ ಒಂಜಿ ವರ್ಷದ್ದು ಒಂಜಿ ವರ್ಷ ಮುಟ್ಟ ನಮ್ಮ ದಲ್ಯಾಪನ ಮುಟ್ಟ ಉದಾಲ ಅನ್ಪುಜಿ ತೊಂದರೆ ಹೆಚ್ಚು ಹುಷಾರಪ್ಪ ಅಂಚಿನ ಹಿತ ವಿಚಾರ ಉಂಡು ಬಡವನ ಬತ್ತನ ಶ್ರೀಮಂತ ಉಂಡು ಈ ಸೂಕಿದ ಆಯಗಿಂಬ್ಯಾಗಂದ ಹತ್ತು ದಾಲಜ್ಜಪ್ಪ ದಂಡ ಅವು ತೆರಿನಕೊಂಜಿ ಬಂತೇರು ಜೈನನ ಬಸ್ತಿ ಬೊಕ್ಕ ಬೇರೆನ ಪಲ್ಲಿಡು ಬೊಕ್ಕ ಪೊರ್ಬುನ ಇಗಾರ್ಜಿಡು ಮಾಯ ಉಂಡು ಎನ್ನ ಪೊಪ್ಪ ಮುಲ್ಪ ಕ್ರಿಶ್ಚನ್ ಉಜ್ಜರದ ಕ್ರಿಶ್ಚನ್ ನಕ್ಲೆ ದಲ್ಯ ಕೊನ್ನಲು ಉಂಡು ಎನ್ನೆಲ್ಲ ಪೊರ್ಬುಲ್ ನಕ್ಲೆ ಉಂಡು ಮಾತ್ರ ಮಾಯ ಬತ್ತು ಅಂಚ ಅಕ್ಲ ಅವು ಶುದ್ಧಾಚಾರ ತೂನ ಗೊತ್ತಾಪುಂಡು ಅಕ್ಲ ಇಲ್ಲದ ಅಕ್ಲೆಗೆ ತೂನ ಗೊತ್ತಾಪುಂಡು ನಾಲೊಂಜಿ ದಿನಟ ಒಂಜಿ ಎರಡು ಮೂರು ಸರ್ತಿ ಮೀಪುನೆ ಪುರಲ ಮುಟ್ಟೆರ್ಜಿ ಇಂಚ ಮಾತ ಸೂಚನೆ ಇತ್ತನ ಅಲ್ಲೇ ಮಾಯ ಒಂದು ಲೆಕ್ಕ ಅಂಚ ಆ ಕ್ರಮ ಅತೆ ಅಪಗ ಮಾಯಲು ಆ ರೀತಿ ಇಪ್ಪ ಅತೆ ಮಾಯಲು ಆ ರೀತಿ ಬರ್ಪ ನೆತ್ತ ಬಗ್ಗೆ ನಮ್ಮ ಕೊಂತೆ ತೆರಿಪಾದ ಕೊರಿಯ ನನ್ನ ಈ ಏಳುವರೆ ಸಿರುಕಲ್ ನೈಟ್ ಅಂಚನೆ ಕುಮಾರಣ್ಣ ವಿಚಾರ ಬಿರ್ಮೆರೆಗೆ ಒಂಜಿ ಪ್ರಧಾನ ಸ್ಥಾನ ಅತೆ ಅಪಗ ಬಿರ್ಮೆರೆಗೆ ಜೋಡು ಸುತ್ತಿಯದ ಕ್ರಮ ಪಂಡ ಅತ್ತಂದೆ ಬೇತೆದಾದಾಂಡಲ ಅವೆಕದಾಲ ಸೇವೆ ಆ ಪೊರ್ತುಡ್ದಲ್ಲ ಕೊರಿಯರ್ ಉಂಡ ದಲ್ಯದನಿ ಗದ್ದೆ ಕೊಂಜಿ ನಮ್ಮೊಂಜಿ ನಂದರ ದೀಪ ಬೆಳಗದೆ ಕೊಂಜಿ ಆರತಿ ಮಾತ ಮನ್ಪುನ ಕ್ರಮ ಉಂಡು ಬೊಕ್ಕ ಬೆಮ್ಮೆರಡ ಪ್ರಾರ್ಥನೆ ಮಂತದ್ದು ಆರಿನ ಕಾಲಗಳಿಗೆ ಎತ್ತುದು ಎಲಿವರಿ ಸಿರಿಕಲ ಜೋಗ ಅವು ಬೆಮ್ಮೆರ ಜೋಗುಡ ಪಾತೆರ ಆರು ಪನ್ಪುನ ಆತೆ ಸ್ವಾಮಿಲ ದೇವನ ಸ್ವಾಮಿಲ ಸಿರಿ ನಿಕ್ಲು ಮಾತ್ರಲ ಕಾಲ ಕಲಗಿದ ಮಟ್ಟ ನಿಕ್ಲು ಜೋಗ ನಿಕ್ಲು ದುತೋನಿ ಯಾ ನಿಕ್ಲಗಿನ ಮಾಯದ ಜೋಗ ನಿಕ್ಲ ಏನು ಕೊರ್ಪೆಮ್ಮ ಪತ್ತನ ಪುರ್ಪ ಎಂಚ ಯೋಗಿಯೋಡ ಪತ್ತದಾರ ಭಾಗ್ಯೋಡ ಅಂಚನ ಪುರ್ಪ ಪುರ್ಪನಾಡ ಬಿಟ್ಟು ಏನ ದಯ ಉಂಡು ಅಂದ್ರೆ ಬೆಮ್ಮೆರ ಅನುಗ್ರಹ ಜಾರ ಪನ್ಪೆರ ಬೊಕ ಬೇದ ದಾಲೆಜ್ ದಾಲೆಜ್ ಅದೇ ಅಪಗ ಬೆಮ್ಮೆರೆಗೆ ಒಂಜಿ ಪ್ರಧಾನ ಸ್ಥಾನನ ಕೊರ್ತು ದಾಮಂಡ ಮೂಲ ಈ ಸಿರಿಕ್ಲಗ್ ಉದ್ಭವ ನಾನು ಬೆರ್ಮೆರು ಮುಟ್ಟ ದಾಯನ ಮಂಡ ಇತ್ತ ಒಂಜಿ ಬೆರ್ಮೆರು ಇಪ್ಪುನೇರು ಒಂಜಿ ಬ್ರಹ್ಮಶ್ರೀ ಬ್ರಹ್ಮಶ್ರೀ ಲಟ್ಟಿ ಬೆರ್ಮೆರು ಇಪ್ಪುನೇರು ಪೂಜಾರಿ ವರ್ಗ ಒಂಜಿ ಮುಗ್ಗೇರ ವರ್ಗಕ್ಕೆ ಬೆರುಮೇರು ಗಡಿ ಮುಗ್ಗೇರ್ಲಿ ಐಕೆ ಬೆರುಮೇರು ಅಲ್ಲಿಯ ಕಟ್ಟ ಬಂಟ್ರೆಗ್ ಎಂಕ್ಲ ಜಾತಿ ಕಟ್ಟಲಿ ಎಂಕ್ಲ ಬೆರುಮೇರು ಪ್ರಧಾನ ದಾಯನ ಬಂಡ ಅಜ್ಜೇರು ಬೆರ್ಮು ಆಳುವೇರು ಆರನೇ ದಾದು ಇತ್ತ ಪೂರ ಆಯ್ನೆ ಆರೆಗೆ ಬಾಲೆ ಪುಟ್ಟು ಜಿನಂಡ ಆಲಡೆಲೆಜ್ಜಿ ದಾಲೆಜ್ಜಿ ಆರು ಬೆಮ್ಮೇರಿನ ಭಾರಿ ಭಕ್ತಿ ಅಂಚ ಬೆಮ್ಮೇರಿನ ದಾದು ಸಿರಿ ಪುಟ್ಟುಂಡ ಪಿಂಗಾರದ ಬಾಲೆ ಗಂಧದ ಉಳಿಗೆ ಪಿಂಗಾರದ ಬಾಲೆ ಕುಂಕುಮಾರದ ಬಾಲೆ ಇಟ್ಟು ಜನನಾದ ಬತ್ತನಾರೆ ಸಿರಿ ಐದು ಮಾತ ಉದ್ದು ಆಯ್ನೆ ಜನನ ಬೆಮ್ಮೇರತ್ತಂಡ ಏರೆಗಳ ಈ ಆಲಡದ ಒಂಜಿ ಪರಪ ಪಣಿಯರ್ನ ಇಜ್ಜ ಅಪ್ಪ ಮೂಲ ಬೆಮ್ಮೇರು ಅದೇ ಅಪಗ ಆ ಮೂಲಧಾರೆಗೆ ಒಂಜಿ ಮಾನ್ಯತೆ ಅದೇ ನನ್ನ ವಿಶೇಷವಾದ ಆಚಾರ ವಿಚಾರದ ಬಗ್ಗೆ ಪಂಡರು ಶುದ್ಧಾಚಾರ ಒಂಜಿ ನೆಕ್ ದಲ್ಯ ಗುಂತು ನೆಡ್ದು 7 ದಿನಕ್ಕೆ ದುಂಬು ಶುದ್ಧಾಚಾರ ಬೇತ ದಿನ ಮಾನಾಡು ಆ ಪೊರ್ತುಡು ಎಂಚ ಬೊಕ ಸೂತಕಾದಿಲು ಮಾತ ಬತ್ತಂಡ ನೆತ್ತ ಬಗ್ಗೆ ಒಂದು ತೆರಿಪಾದು ಕೊರ್ಲಿ ಪಂಡ ನೆಕ್ ಸೂತಿಗಾದಿಲು ಮಾಮಲ್ಲ ನೆಕ್ ಪೋಯಿರ ನೆಕ್ ಮಾತ ಬರ್ಪುನಂಚಿನ ಅಧಿಕಾರ ಇಜ್ಜಿ ಬೊಕ ರಡ್ನೆಂಚ ಪಂಡ ಈ ರೇಕಡ್ ಬನ್ಲ ಪ್ರಕಾರ 7 ದಿನದ ಸುದ್ದ ನೆಕ್ ಪ್ರಥಮ ಮಾತು ಬೋಡೆ ಬೋಡೆ ಸೂತಿಗೆ ದಾಖಲೆಗೆ ನೆಕ್ ನೆಕ್ ಕಟ್ಟು ಕಡ್ಡ ಇದ್ದಿ ಇಂದು ದಯವಂಡ ಅಂದೊಂಜಿ ಆ ಪೊರ್ತುಡು ಮಾತ್ರ ಆ ಜಾತಿ ಕೋರಿ ಮೀನಿ ತಿನ್ಪುಂಡಲ್ಲ ಕಲಕ್ಕು ಬನ್ನಗ ಆಯಿಂಜಿ ಬ್ರಹ್ಮಾಂಶನೆ దాని అక్కడ ఎంతో శుద్ధ అయిపోయారు ప్రథమ బొక్కంచిన మండ కాండ ಒಂಜಿ ಕಲಶ ನೀರು ಮೀದು ಮಧ್ಯಾಹ್ನಕ್ಕೂ ಕುಡ ಮೀದು ಒಂಜಿ ಮಾತ ಒಣಸು ಮಂತನಂಡ ಅರ್ಧ ಆತ್ಮಲ ಶುದ್ಧಾಚಾರ ಊಲೆಚ್ಚಿ ಬೊಕ್ಕ ದಾದಾನ ಅಕ್ಲನ ಕುಟುಂಬಡು ದಾದಾನ ಸೂತಿಗಾದ ಮುಕ್ಳು ಮುಳು ದಲ್ಯ ಅಂತ ಮುಕ್ಳೆ ಮುಲ್ಪ ಆಯ್ತಾ ವಿಘ್ನ ಗೋಚಾರ ఆయన ಬೊಕ್ಕ ಕುಮಾರ ತೀರ್ಮಾನ ಕೊರ್ಪಿ ಅಂಚ ಅಂಚ ಅಪಗ ಒಂಜಿ ಒವ್ವೇ ಒಂಜಿ ಮಲ್ಪುನಗಲ ಅದೇ ಮೂಲೊಂಜಿ ನಂಬಿಕೆ ಬೋಡು ಅದೇ ಖಂಡಿತವಾದ್ಲ ಮೂಲೊಂಜಿ ನಂಬಿಕೆ ಬೋಡು ಬೊಕ್ಕ ಒಂಜಿ ಭಯಭಕ್ತಿ ಬೋಡು ಮುಖ್ಯವಾದ ಶುದ್ಧಾಚಾರ ಬೋಡು ಪ್ರಧಾನ ಈತೆ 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 ಅಪಗ ಇತ್ತೆ ಸೂತಿಕದ ಕ್ರಮಟ್ಟು ಪಂಡರ್ ಸೂತಿಕ ಪನ್ಪಿನ ದೂರ ಅಂದ್. ದೂರ ದೂರ ಒಂಜಿ ದಲ್ಯ ಉಂತುನಕಲ್ನ ಇಲ್ಲಾಡೆ ಒಂಜಿ ಜನನ ಅತನ ಒಂಜಿ ಮರಣ ಆಂಡಂದು ಇತ್ತಂಡ ಅವೆತ್ತ ಒಂಜಿ ಕಟ್ಲೆದ ಬಗ್ಗೆ ತೆರಿಪಾದು ಕೊರ್ಲಿ ಜನನ ಮರಣ ಆದಿತ್ತನಲ್ಲ ಇಟ್ಟು ದಲ್ಯ ಗುಂತುನ ಕ್ರಮ ಹೆಚ್ಚು ಬೊಕ್ಕ ಒಂಜಿ ರಡ್ನೇ ವಿಚಾರ ಎಂಚ ಪಂಡ ಈ ಪಾಪದಕ್ಲ ಒಂಜಿ ಬಾಲೆ ಪುಟ್ಟೋರು ನಾಂಡ ಕೆಲವು ಪರಕೆ ಪನ್ಪೇರು ಎಂಕ್ಲ ಆನ ಬಾಲೆ ಪುಟ್ಟುದು ಬತ್ತನಂಡ ಬಾಲೆ ಒಂಜಿ ಬೊಲ್ಲಿದ ತುಟಿಲು ಬಂಗಾರದ ಬಾಲೆ ಎಂಕ್ಲ ಗದ್ದಿಗೆ ಒಂಜಿ ಏರಾದು ಕುಮಾರ ಗುಂಜಿ ದಲ್ಯ ಬರ್ಪಾದು ಇಳುವಳಿ ಸಿರ್ಕಲೆ ಒಂಜಿ ಪೂಪಿಂಗಾರ ಬರ್ಪಾದ ಕೆಲವು ಪಾಪದಾಗ್ಲಿ ಕೆಲವು ಅನ್ಪೇರು ಅಂಚಿನ ಆಯ್ನ ಕತ್ತೆಲ್ಲ ಕೆಲವು ಉಲ್ಲ ಜೋಕ್ಲು ಮಿನಿ ಜನನಾದ ಆಯ್ಜಿನಾಂಡ ಅಂಚಿನ ಕೆಲವು ದಲ್ಯ ಮಾತ ಮಲ್ಪುನು ಉಂಡು ಬೊಕ್ಕ ಕುಟುಂಬಡಕ್ಲು ಮಾತ ಸೂತಿಗಾದು ಮೂಲೆಂಕ್ಲ ಒಂಜಿ ದಲ್ಯ ಉಂತು ಬಾಪ ಎನ್ನಂಜಿ ಬಚ್ಚಲ್ ದೆಪ್ಪಪ್ಪ ಅನ್ನಂದು ಬತ್ತನಂಡ ಅವು ಆಪುಜಿ ಆಪುಜಿ ಅವು ಅಂಚಿನ ಇನಿ ಮುಟ್ಟ ಆತುಜಿ ಬೊಕ್ಕ ಕೆಲವು ದಾಖಲೆ ಅಂಚ ಸೂತಿಕ ಬರ್ಪುನು ಬತ್ತನಲಕ್ಲು ದೂರ ಉಂತುದು ಪೋಪೆ ರಾತ್ರಿ ಬೇತ ದಾಲೆಜ್ಜಿ ಬೇತ ದಾಲ ಕ್ರಮ ಅತೆ ಬೊಕ್ಕ ರಡ್ನೇ ವಿಚಾರ ಎಂಚ ಪಂಡ ಮುಲ್ಪ ಈ ಮೂಲ ಮೈಸಂದಾಯಕ್ಕೆ ಸಂಬಂಧಪಟ್ಟನವು ಅವಳೊಂಜಿ ಆಪುಂಡು ಅವು ಹರಿಜನಕ್ಕೆ ದರ್ಶನ ಬರ್ಪುಂಡು ಅವೊಂಜಿ ನಮ್ಮ ನಮ್ಮ ನೆತ್ತ ಆಪೆ ಗುಂತು ಮಿತ್ತ ಸ್ಟೇಜ್ ಅಕ್ಲು ಉಂಟು ಆಗ್ಲ ದರ್ಶನ ಬರ್ಪುಂಡು ಅವು ನಮ್ಮ ನಂದಿಗೋಣೆ ಅನ್ಪುಣವು ನಂದಿಗೋಣೆ ಪಂಡ ಸಾಮೇಲಿ ತಪ್ಪಿನ ಸಹಾಯದ ದೈವ ಮತ್ತೆ ಸಿರಿಕ್ ಸಹಾಯದ ದೈವ ಏರು ಪಂಡ ಸೇಮಿಯಲ್ಲ ಒಂಜೊಲಿ ಸಾಮೇಲಿ ದೈವ ಏರು ಪಂಡ ಮೈಸಂದಾಯಿ ಅವು ಹರಿಜನಕ್ಕೆ ದರ್ಶನ ಬರ್ಪುಂಡು ಉಂಚ ಕೊಂಬತ್ತೊಂದು ಇಂಚ ಸುತ್ತು ಬರೋಣ ಕುಡು ಬಾರು ಮಾತ ಪಾಟ್ನಗ ಅವು ತಿನ್ನಿಯರು ತಿನ್ನಿಯರ ಬರೋಣ ಬಾರಿ ಪೊರ್ಲು ವಿಶೇಷ ಮಾತ ದರ್ಶನ ತುಯ್ಯಾರ ಅಂಚ ಬೊಕ್ಕ ಹಬ್ಬ ಮುಕ್ಳು ದಾರು ಅನ್ಪುಣವು ಜಾಲ ಬೈಕಾರ್ತಿ ಜಾಲ ಕೊರತಿ ನಮ್ಮ ದೈವ ನೆಟ್ಟು ನಮ್ಮ ಗಣಪತಿ ಆ ಕೊರತಿಯೇ ದಾರು ಸಿರಿನ ಬೇಲೆದ ಪುಣ್ಯ ಅಜ್ಜರನ ಮೂಲೊಡಿತ್ತು ನಂಚಿ ನಾವು ಐದು ಬೊಕ್ಕ ಮಾತ ಸಿರಿನ ಬರ್ತನೆ ಕುಮಾರ ಅಂತ ಬೊಕ್ಕ ಬಿಟ್ಟು ಅಜ್ಜರ ಮೂಲದ ಚಾಕ್ರಿ ದಾಳಿ ಮುಂದೆ ದಾರು ದಾರು ಇತ್ತೇನಿಕ ಜಾಲ ಬೈಕಾರ್ತಿ ಜಾಲ ಕೊರತಿ ಆದ ಮೇಲೆ ಉಲ್ಲಲ್ಲ ದಾರುಣ ಬಂದು ಪವರ್ಫುಲ್ ಒಂಜಿ ಸಿರಿನಾಥೇ ಪವರ್ಫುಲ್ ಅತೆ ಒಂಜಿ ಇಲ್ಲ ಚಾವಡಿಡ್ ಒಂಜಿ ಇಲ್ಲದ ಪುಂಜನಕ್ಲೆ ನಟ್ಟುಗು ಅದೇ ಒಂಜಿ ಸಂಸಾರದ ಲೆಕ್ಕ ನಿಪ್ಪುನಂಚಿತ್ನ ಒಂಜಿ ಶಕ್ತಿಯಿಂದ ಬರೋಣ ಈ ಈ ಮುಗಿಯರ ವರ್ಗದಕ್ಲೆ ಮಾತ ಸರಿವು ಬರ್ಪುನ ಇರ್ಕೊಂಡ ದಾರು ದಾರು ಭಾರಿ ವಿಶೇಷ ಭಾರಿ ಪೊರ್ಲು ಭಾರಿ ನುಡಿಲಾಕಲ ಏನಾರು ಮಾತ ಭಾರಿ ಪೊರ್ಲು ಅವು ಅಂಚ ಅಂಚ ಅಂಚಾದಿಪ್ಪನಾಗ ಏಳ್ವೇರು ಸಿರಿಕ್ಲು ಅಂಚನೆ ಕುಮಾರನ ಬಗ್ಗೆ ಪಂಡರ್ ಅತೆ ಇಂದು ಏರೆಗೆ ಜೋಗಗ್ ಬರ್ಪುಂಡು ನೆತ್ತ ಬಗ್ಗೆ ಒಂತೆ ತೆರಿಪಾದು ಕೊರ್ಲಿ ಇತ್ತೆ ಸಿರಿ ನನಪುನವು ಮಾತೆರೆಗ್ಲ ಜೋಗ ಬರ್ಪುಂಡಿ ಸೊನ್ನೆ ನನಪುನವೆಲ್ಲ ಮಾತ ಜಾತಿ ಕಟ್ಟಿಗ್ಲ ಬರ್ಪುಂಡಿ ಈ ಮೂಲ ಮೈಸಂದಾಯಿ ಬುಕ್ಕೊಂಜಿ ದಾರು ನನಪುನವು ತೀರ್ಥ ಜಾತಿ ಬರ್ಪುನ ಕಟ್ಟ ಅಕ್ಲೆಗ್ ಮಾತ್ರ ಅಕ್ಲೆ ಮಾತ್ರ ಅಕ್ಲೆ ಉಂತು ನಂಚಿನ ದಲ್ಲೆಗ್ ಉಂತು ನಂಚಿನ ಜಾಗ ಅವು ಇಂಕ್ಲೆಡ್ ಉಂತ್ಯಾರ ಅಕ್ಲೆ ಒಂಜಿ ಜಾಗನೇ ಬೇಕು ಒಂಜಿ ಮುಟ್ಟು ಅಂಚನಲ್ಲ ಪಿರ ಮಲ್ಪುನ ಕ್ರಮ ಕ್ರಮ ಅಂದ್ರೆ ಪೂರ ಕಾಲೊಡಿತ್ತು ನಂಚಿನ ಕಟ್ಟದ ಅಂಡ ನರಮಣಿ ಮುಟ್ಟ ನಂಚಿನ ಜಾತಿಗೆ ಈ ಒಲಿದು ಬರುವ ನನ್ನದು ಧರ್ಮೇರ ಕೊರು ನಂಚಿನ ವರಬಲ್ಲ ಅಂಚನೆ ಅಕ್ಲೆ ಅದೇ. ನಮ್ಮ ಅಕ್ಲೆ ವಿಂಗಡಣೆ ಮಲ್ಪುನ ವಿಂಗಡಣೆ ಸಿರಿನಾಥ ಏತು ಉಂಡು ಆತೇ ಶಕ್ತಿ ಅಪ್ಪೆ ದಾರುಗಳುಂಡು ಮೈಸಂದಾಯಗಳುಂಡು ಖಂಡಿತ ಅದೇ ನನ್ನ ಒಂಜಿ ವಿಶೇಷವಾದ ಈ ದಲ್ಯ ಗುಂತುನಕ ಅತಂಡ ಒಂಜಿ ಸಿರಿ ದರ್ಶನ ಇತ್ತನಕ್ಲೆ ಕೆಲವೊಂಜಿ ಕ್ಷೇತ್ರಲೆಡೆ ಪೋನಕ ಅತಂಡ ಕೆಲವೊಂಜಿ ದೈವಸ್ಥಾನಕ್ಕೆ ಪೋನಕ ಅತನ ಒಂಜಿ ನೇಮಗ ಪೂರ ಪೋನಕಲ ಕೆಲವೊಂಜಿ ಪೊರ್ತುಡಕ್ಲೆಗ್ ಒಂಜಿ ಆವೇಶ ಆಪುನ ಉಂಡು ಅದೇ ಅವೆಕ್ಕಪ್ಪಾಗ ಒಂಜಿ ಪಿಂಗಾರ ಪೂರ ಕೊರ್ಪುನಂಚಿತ್ನ ನೆತ್ತ ಬಗ್ಗೆ ಒಂತೆ ಪಂಡದು ಕೊರ್ಲಿ ಎಡ್ಡೆ ವಿಚಾರ ಅಪಂಡ ನಮ್ಮ ಒಂಜಿ ದೈವದ ಕಟ್ಟೆಗೆ ಪೋಪುನಕ ತೀರ ತೂದಿಪ್ಪರ್ ಕಾಲಗಳಿಗೆ ಮಟ್ಟಿಗೆ ಒಂತ ಮಟ್ಟದ ಯಾನ ತೂದಿಪ್ಪೆ ಅಪಂಡ ದೈವ ಕೈವಾಸ ಮಲ್ಪುಂಡು ಮಧ್ಯಸ್ಥರಿಗೆಲ್ಲ ಕೆಲವು ದಕ್ಲೆ ಗೋಚಾರ ಇಪ್ಪುಂಡು ಕೆಲವು ಅಗೋಚಾರ ಆದಿಪ್ಪುಂಡು ದಾದಾ ಬಂದಿದ್ದು ಅಪನ ಇಂಕು ಗೋಚಾರ ಆಪುಂಡು ದಾಪಂಡ ಆಲೆಗ್ ಪ್ರೇತದ ಜೋಗ ಎಂಚ ದೈವದ ಜೋಗ ಎಂಚ ಸಿರಿಪತ್ನಕ್ಲ ಜೋಗ ಎಂಚ ನನ್ನ ಖಂಡಿತ ಅದ್ಲ ಹೆಂಗ್ ಗೊತ್ತು ಏತಾಗ ದೈವ ಕಟ್ಟನಕ್ಲ ವಿಚಾರ ಬರ್ತೇನೆ ಅಪಂಡ ದೈವ ಈ ಈ ಜೋಗ ಜೋಗ ನೇಮದಲ್ಪ ಇಂಚ ಬರ್ಪುಂಡ ಐಟಿ ಕೆಲವು ಮಾಯಪತ್ತುವನ ಕೆಲವು ಪ್ರೇತಾತ್ಮಗಳು ಇಪ್ಪು ಸಿರಿ ಬತ್ತನಾವಡು ಸೊನ್ನೆ ಬತ್ತನಾವಡು ಗಿಂಡೆ ಬತ್ತನ ಎಂಚಿಲ್ಲ ಆ ಪ್ರೇತಗು ಮೋಕ್ಷ ಒಂದು ಇತ್ತಿನದ ಅದು ಜಾತ್ರೆ ಆವಡು ನೇಮ ಆವಡು ಎಂಚಿನ ಪೂಜೆ ಪುರಸ್ಕಾರ ಓಳು ಮಾತಾಪುಂಡು ಅಲ್ಪ ಚೂರು ದರ್ಶನ ಬರ್ಪುಂಡು ದಾನ್ ಲೈಕ್ತಿದಲ್ಲ ಏನ ಎಕ್ಕಡೊಂಜಿ ಬಂಡೈತೆ ಪುಟ್ಟುನ ಬಾಲೆಗ್ ಪುದರ್ ತೊಟ್ಟಿಲ್ದ ಬಾರ್ದು ಮಾನದಿಜ್ಜೇರಿ ಅವು ಹಠ ಮಂತು ಒಂದೇನು ಅಂಚ ಅವು ಕೆಲವುದಕ್ಕೆ ಏನು ಬಂತೆ ಆ ತೋರ್ತನಾಗ ಅವು ಅಪ್ಪೆ ಕಲ್ಲುಟಿ ಆಲೆ ಗೊತ್ತಾಗ್ಲು ಹಿಂಗಾರ ಬತ್ತು ಇಂಚ ಮಲ್ಪೋಳು ಆಲಾಡಿದ ಉಂಡು ನೆಟ್ಟು ಆ ತೋರ್ತನ ಜೋರು ಶುರು ಆಪುಂಡು ಸತ್ಯನೇ. ಜೋರು ಶುರು ಆಪುಂಡು. ಆಯ್ತು ಬುಕ್ಕ ಅಪ್ಪೆ ಪನ್ಪಲ್ ಈರೊಂಜಿ ಕುಮಾರ ಬಾತಿರ್ಲೆ ಇಂದು ಈರೆಗ್ ಬುಡ್ನ ಕಟ್ಲೆ ನೆನ್ ಈರು ಮಲ್ಪುಲೆ ಮಾಯದ ಗಂಧ ಯಾನು ಕೊರ್ಪೆ ಜೋಕೋಡು ನೆಕ್ ದಾನ ಕೂಡ ಅಕ್ ಬೋಡಮ್ಮನ ಕಟ್ಲೆ ಕಟ್ಲೆ ವಿಧಿತನ ಮಲ್ಪುಲೆ ಕುಮಾರ ಬಾತಿರ್ಲೆಂದೆ ಅಪ್ಪೆ ಕಲೋಟಿ ಪನ್ಪಲ ಆ ಅಪ್ಪೆ ನೇನು ಪನ್ಪೆ ಬೊಕ್ಕ ಮಾತ ಅಪ್ಪನ ಸೇವೆ ಮಾತ ಆಯಿ ಬುಕ್ಕ ಅಕ್ಲ ಕುಳ್ಳುದು ಪಾತಿರ್ದು ನೆಕ್ ದಾನ ಆವಡು ಈ ಪ್ರೇತಕ ಮೋಕ್ಷ ಆತ್ಮಲ ಇಜ್ಜ ಓಡೆ ಓಡೆ ಸಂದೋಡು ಕಪತಾರ್ದವ ಮುಂದಾಲಿಕೆದವ ಹಿರಿಯಾಡ್ಕದ ನಮ್ಮ ವಾ ಆಲಾಡೆದ ಪ್ರೇತ ಅವು ಬೊಕ್ಕ ಏನಾಕಿ ಪಂಡದು ಆಡಾಡಿ ಸಂದಿಲಕ್ಕೆ ಏನು ಮಲ್ಪೆ ಪ್ರೇತಕ ಮೋಕ್ಷ ಆಪಿಲಕ್ಕ ಮಲ್ಪೆ ಆಯ್ತು ನಮ್ಮ ಕ್ಷೇತ್ರ ಮಾತ ಮೋಕ್ಷ ಆಪುಂಡೆ ಅದು ಸರಿ ಆಪುಂಡು. ಆಯ್ತು ಬೊಕ್ಕ ಆ ಜೋಗ ಏರೆಗ ಬತ್ತನೆ ಆಯ್ತು ಕೊಂಚ ಪುಟ್ಟನ ಬಾಲೆ ಪುದ್ದಾರ್ದು ಇರುಡು ಸಿರಿಯ ಸೊನ್ನೆ ನಾನು ಬೊಕ್ಕ ಪನ್ಪ ಪ್ರೇತಗ ಮೋಕ್ಷ ಒಂದೇ ಉಡುಪುಜಿ ಬುಡ್ಪುಜಿ ಸೂಕೆ ಬತ್ತದ ಹೋಯ್ನತ ಪ್ರೇತದ ಭಾರಿ ಬಾಧೆ ಅಂಚ. ಅತೆ ಇತ್ತೆ ವಿಶೇಷವಾದ ಕೆಲವೊಂಜಿ ಕಟ್ಲೆಡ್ ಇತ್ತೆ ಒಂಜಿ ವ್ಯಕ್ತಿ ನಕ್ಲೆಗ್ ಅಕ್ಲನ ಕುಟುಂಬಡ ಅತನ ಅಕ್ಲ ಇಲ್ಲಾದ ದಾದನ ಕೆಲವು ಪ್ರೇತಲ ಬಾಧೆಲ ಮಾತ ಇತ್ತದು ಒಂಜಿ ಅಕ್ಲ ಮೈಯಾರ ಬರ್ಪುನ ಈ ರೀತಿ ಪೂರ ಆಪುನ. ಅಪಗ ಈ ದಲ್ಯ ಗುಂತುನಕ್ಲನ ಅತನ ಸಿರಿ ದರ್ಶನ ಎಪ್ಪುನಕ್ಲ ಅಕ್ಕಲ್ನ ತನ್ನ ಕುಮಾರ ದರ್ಶನ ತಕ್ಲ ಅಕ್ಕಲ್ನ ಒಂಜಿ ಪ್ರೇತಗ್ ಐತ ಒಂಜಿ ಸಾದಿ ಪಂಡ ಅವೆಕ್ಕೊಂಜಿ ಸಾದಿ ಕೊರಡು ಇತ್ತೆ ಪಂಡರ್ ಒಂಜಿ ಪ್ರೇತ ಅಪಗ ಅವೆತ ಒಂಜಿ ಮೋಕ್ಷದ ಸಾದಿ ಎಂಚ ನೆನ್ನೊಂಜಿ ತೆರಿಪಾದ ಕೊರು. ಸೂಕೆ ಪತ್ತುನೈತಾಗಿ ಮೋಕ್ಷ ಬೋಲು ಪಂಡ ಇಕ್ಕ ಆಲಡೆಡೆ ಅವಡಾಕ್ತಿ ಇತ್ತೆ ಉಬಾರ್ಡು ಕಿಲೋಮ ಪಿಂಡ ಪ್ರಧಾನ ಮಂತೇರ್ನಲ್ಲ ಅಕ್ಲ ದುಂಬು ಅಂಚಿನ ಪಂಡ ಒಂಜಿ ಪುರ್ಪ ಪತ್ತದಾಕ್ಲ ಒಂಜಿ ಆಲಡೆಡೆ ಪುರ್ಪ ಬುಡ್ನಾಕಿ ನೆನ್ನ ಆಡೆಗೆ ಅವಲೇ ಸಂದವು ಇತ್ತೆ ಪಂಡ ಎಂಕ್ಲ ನಿಡಿಗಲ ನಡ್ವಲ್ಲ ಭಟ್ರ ಮುಖೇಂದ್ರ ಒಂಜಿ ಪಿಂಡ ಪ್ರಧಾನ ಕಿಲೋ ಮಾದಿಗಳು ಮಲ್ತದು ಆ ಪ್ರೇತನ ಕೊರಂತ ಇಲ್ಲ ಒಂಜಿ 14 ವರ್ಷನ ಕಟ್ಲೆ ಮಲ್ಪು ಆತ ಮಂತ್ರ ಮೋಕ್ಷ. ನಮ್ಮ ಜೋಗ ಇಜ್ಜಂದನಕ್ಲೆ ಕಣ್ಣ ಕ್ಷೇತ್ರ ನಮ್ಮ ಉಬರಡ ಆಪುಂಡು ಮಾಯ ಪತ್ತನಕ್ಕೆ ಅಲ್ಪ ಆಲಡೆಡೆ ಅವಡೆ ಸತ್ಯ. ಈ ಪ್ರೇತದ ಮೋಕ್ಷದ ಸಾಧಿನ ಪಂಡರ್ ಅತೆ ಅಪಗ ಈ ಸಿರಿಕ್ಲೆನ ಪ್ರಧಾನ ನಮ್ಮತ್ತೆ ಆಲಡೆ ಕ್ಷೇತ್ರ ಬಂತ. ಆಲಡೆ ಕ್ಷೇತ್ರಡ್ ಮೂಲವಾದ ವಾ ದೇವರಿನ ಆರಾಧನೆ ಬೊಕ್ಕ ಅಲ್ಪದ ರೀತಿ ನೀತಿ ಎಂಚೆಪುಂಡು ನೆನ್ನೊಂಜಿ ತೆರಿಪಾದ ಕೊರಲಿ. ಆಲಡೆ ಮಾಲಿಂಗೇಶ್ವರ ದೇವರು ಇದು ಏನಕ್ಕೆ ಹೋಗ್ನಟ್ಟು ಪ್ರಥಮ ಮಾಲಿಂಗೇಶ್ವರ ದೇವರು ಇಪ್ಪನೆ ಎದುರುಗು ಸೈಮೇಲ ಮಂಜೂರ್ಲಿ ರಕ್ತೇಶ್ವರಿ ಮೈಸಂದಾಯಿ ಇತ್ಯಾದಿ ದೆಯ್ಯುಲವು ಅಜ್ಜೇರಿನ ಆರಾಧನೆ ಅಂತ ಮತ್ತಂಚಿನ ಬಿರ್ಮಾಳ್ವೇರ್ನ ಅಂಚ ಅಂಚ ಮಾಲಿಂಗೇಶ್ವರ ದೇವರನ ಬಲವಾಗುಡಿ ಪುಣೆ ನಾಗದೇವರು ನಾಗಬೆರ್ಮೇರ್ನ ಬೊಕ್ಕ ಆಯ್ತು ಎದುರು ಅಬ್ಬಾದಾರಿ ಜೋಕುಲು ಅಕ್ಕನ ಕಲ್ಲು ತುಂಬ ಚೆನ್ನ ಮನೆ ಗೊಬ್ಬೈದು ನಾವು ಅಕ್ಕಳ ಆಡೆಗೆ ಕಲ್ಲಾಯ್ಮನ ಈತ ಕ್ಷೇತ್ರ ಉಳ್ಳ ಬೊಕ್ಕ ಸಂಕ್ರಮಣ ಸಂಕ್ರಮಣದಲ್ಲಿ ಅಲ್ಪ ದಲ್ಲಿ ಆಪುಂಡು ಸುದ್ದಿ ಅನ್ಪ ಓತುಜಿ ಆಪುಂಡು ಅನ್ಕೊಂಡು ವಿಚಾರ ಬೊಕ್ಕ ನಿತ್ಯ ಪೂಜೆಲ ಆವೊಂದುಲ್ಲ ಅಲ್ಪ ಅಂದ್ ವಿಶೇಷ ಅಂಚಿನ ಪಂಡ ನಮ್ಮ ಮಾರ್ಚ್ ಟೈಮ್ ಮಾತ್ರ ಆಪುನಂಚಿ ಅದೇ ಅಂದ್ ಅಲ್ಪ ವಿಶೇಷವಾದ ಒಂಜಿ ಸಿರಿ ಜಾತ್ರೆ ಎಂದೇ ಬಂತೀರಿ ಅತೆ ವಿಶೇಷವಾಯಿನ ಸಿರಿ ಜಾತ್ರೆ ಎಂದೆ ದುಮ್ಮುನ ನೇಮ ಆಪುಂಡು ಮನದನಿ ಸಿರಿಕಲ ಜಾತ್ರೆ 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 ಅಂಡ ಜಾತ್ರೆ ವಿಶೇಷ ಇನ್ನು ನಮ್ಮ ಪಂಡು ನಾವನೆ ಕನ್ನಡ ತೂಡಾತೆ ತೂಡಾತೆ ಅತೆ ಆ ಒಂಜಿ ಪೊರ್ಲುನು ಪನ್ಪುನೆ ಇಡ್ತು ತೂಪಿನ ಒಂಜಿ ಪೊರ್ಲು ಅತೆ ನಾರು ಸುತ್ತಲ ಪೂರ ಅಂದ್ವೆ ಈ ಸಿರಿಕಲ್ನವೇ ದರ್ಶನ ಸಿರಿಕಲ್ನವೇ ಸಂಧಿ ನನ್ ಕೇಳಿನಾಗ ಅವು ನಾಲು ಸುತ್ತಲ ಅವು ಇಂಚ ಬೊಳಪಾಪುಂದೆ ಪನ್ಯ ಸಾಧ್ಯ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಕ್ಷೇತ್ರ ಬಾರಿ ಪೊರ್ಲುದ ಒಂಜಿ ಆಪುನಂಚಿನ ಕಟ್ಟುಕಟ್ಲೆ ಸೇವೆಲ ಬಾರಿ ಪೊರ್ಲು ದಾಲ ಒಂಜಿ ಗಲಾಟೆ ಗೋಂದಲ ಹೆಜ್ಜಂದೆ ಬಾರಿ ಪೊರ್ಲು ನೀತಿ ನಿಯಮನ ಅವನುಂಡು ಬೊಕ್ಕ ನಾಗದೇವನ ಬ್ರಹ್ಮಮಂಡಲ ಆಪುಂಡು ನಾಗಮಂಡಲ ಅನ್ಪೇರು ಆಪುಜಿ ಬ್ರಹ್ಮಮಂಡಲ ಆಪುಂಡು ಬಯ್ಯಾಗ ಅತೆ ಈ ಬ್ರಹ್ಮಮಂಡಲದ ಇತ್ತೆ ಬ್ರಹ್ಮಮಂಡಲ ಪಂಡರತೆ ಅವೆತ್ತ ಕಟ್ಲೆ ಅವೆನ್ ಏರ್ ಮಲ್ಪುನೆ ಬೊಕ ಎಂಚ ಮಲ್ಪೇರ್ ಐತ ಬಗ್ಗೆ ಒಂಜಿ ತೆರಿಪಾದ ಕೊರ್ಲೆ. ಸಾಧಾರಣವಾದ ನೆಕ್ಕೆ ಸೇರುನು ಸಿರಿಕ್ಕಿಲಕ್ಕೆ ಸೇರುನು ನೆನಕಡೆ ಬಂಡೆ ಒಂಜ ಪಿಂಗಾರ ಬರ್ತುನೆ ನಾಗ ಬಾತಿರ್ಲು ಒಂಜಿ ಕುಮಾರ ಸಿರಿಕ್ಲು ಇತ್ತ ಒಂಜಿ 1001 ಬಾಲೆಡು ನಾಗಮಂಡಲ 501 ಬಾಲೆಡು ಬ್ರಹ್ಮಮಂಡಲ 16 ಬಾಲೆಡು ಸಿರಿಕ್ಕಲ ದರ್ಶನ ಅಂಚ ಆ ರೀತಿ ನಡತೊಂದು ಬರ್ಪನ ಕ್ರಮ ಅಂಚ ನಮ್ಮ ಉಂತಾರ ಬಲ್ಲಿ ಆಪಣಂಚಿನ ನಾಗದೇವರ ಸಾನ್ನಿಧ್ಯಡು 1001 ಪಾಲೆ ಆಯ್ಜಿನಾನಲ 501 ಪಾಲೆಡಾನ ಬ್ರಹ್ಮದೇವರಿಗೆ ಬ್ರಹ್ಮಮಂಡಲ ಮಲಪಾಡು ಹೋಗ್ಕೊಂಡು ನಾವು ಒಂಜಿ ಕಟ್ಲೆ ಮಲ್ತನ ಕಟ್ಲೆ ದಾನ ವಾಡೆ ಪೂದಾರ ಒಂಜಿ ಒಂಜಿ ಸರಕೆ ಬರ್ಪುನು ಅಂಚ ಅಂಚ ಇತ್ತೆ ಈ ರೀತಿ ಪಂಡರ್ ಇರ್ನ ಹಿರಿಯಾಕಲ ಕಾಲಡ್ ತಿಂಚಿ ಈ ಚಾಮುಂಡೇಶ್ವರಿನ ಕ್ಷೇತ್ರಡು ಅದೇ ದಲ್ಯಪುರ ಮಲ್ಪೇರು ಅವಿಟ್ಟು ಬತ್ ತಿಂಚಿತ್ನ ಕಾಣಿಕೆಯನ್ನು ಕೊಂಡುತ್ತು ಆ ದೇವರಿಗೆ ಒಂಜಿ ಅರ್ಪಣೆ ಮಲ್ಪುನ ಅಂಚಿತ್ನ ಅಂಚನೆ ಬೇತೆ ಬೇತೆ ಕ್ಷೇತ್ರಡ್ಲ ಮಲ್ಪೇರು ಅದೇ ಇಂದುವೆ ರೀತಿ ಆ ಈ ಕಾಣಿಕೆ ಕಟ್ಟುನ ಅದನ್ನ ಕಾಣಿಕೆನ ಸಂದೇಕ ಮಲ್ಪುನ ಈ ಕ್ರಮ ಎಂಚ ನೆತ್ತ ಬಗ್ಗೆ ತೆರಿಪಾದ ಅಪ್ಪಂಡ ಅಂದು ಕಟ್ಟದಾನೆ ಬಂಡ ಈ ಕುಮಾರ ಎಲ್ಲಿ ಪುನಗ ಅಪ್ಪೆ ಸಿರಿ ಒಂಜಿ ಸಲ 14 ತಿಂಗಳ ಬಾಲದ ಪುಂಡಿ ಬಾಣವು ಪಟ್ಟ ಬರಕಿನ ಆಲಡೆಗೆ ಆರು ಪಟ್ಟ ಬರಕೆ ಬಂದು ಇರಿಪೇರು ಅಪ್ಪೆ ಐನು ಈ ಒಂಜಿ ವರ್ಷ 14 ತಿಂಗಳದ ಏಕಾದಶಿ ರುಕುಮಂದ ಕಾಲದಿಂದ ದಲ್ಯದಾನಿ ಅಪ್ಪೆನ ಅಲ್ಪ ಸಂದವನಂಜಿ ಕಟ್ಲೆ ಬಾಲ್ಯದಂಜಿ ಪಟ್ಟವರೆಗೆ ಒರಿಯರು ಬೆಮ್ಮೆರ ಬಂಡರ ಸಂದವನ ನನ್ನದು ಅಂಚಾದ ಪುನಃ ಮುಲ್ಪ ದಲ್ಯ ಅನಗಲ ಮಾತೇರ್ನಾಲೆ ಕೊಡ್ಲೊಂಜಿ ಮಾತರು ಈತ ಪುಂಡಿ ಬಾಣ ಹಾಕ್ಲು ಪತ್ತೊಂಡು ಪತ್ತದ ಮಾತೊಂಜಿ ಹರಿವನಗ ಪಾಡೊಂದು ಬರ್ರೋನು ಮಾತ ಅಲ್ಲೇ ಉಂಟು ನಾಕ್ಲು ಈ ನೆಡ್ದು ಒಂತ ಪುಂಡಿ ಒಂಜಿ ಮೂಜಿ ಪುಂಡಿ ತೆತ್ತದು ಮೂಜಿ ದೇವರಿಗೆ ಪಾಲುವಂತ ಒಂದು ಬರಪುಣೆ ಅಪ್ಪನ ಅಕ್ಕಲ ಒಂಜಿ ವರ್ಷದ ಒಂಜಿ ವರ್ಷಕ್ಕೆ ಬಾರದ ಎತ್ತಿಲ ಕಂಡು ಅಂಚ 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 ಆ ರೀತಿ ಅವು ವಿಶೇಷ ವಿಶೇಷ ಮಂಡ ಈ ಪುಂಡಿ ಬಣ ಅನ್ಕೊಂಡ ಭಾರಿ ವಿಶೇಷ ಅದೇ ನೆಟ್ಟಿತ ನಮ್ಮ ಸೂಕೆ ಪತ್ತನ ಹತ್ತಂದೆ ಈ ಕಿಂಜ ಜೋಕ್ಲೆಗಳ ದಾದಾನ ಒಂಜಿ ಉಪ್ಪಾದ್ರ ಆದಿತ್ತನ ದಾದಾನ ದೋಷ ಅಥವಾ ದಾದಾನ ರೋಗ ರುಜಿನ ಆದಿತ್ತನಲ್ಲ ಏನು ಆಲಡೆಗೆ ಒಂದು ಬಾಲ ಪುಂಡಿವ ನಾವು ಪಟ್ಟವಾರಕ್ಕೆ ಒಂಜಿ ಬಾಲ ಪಿಂಗಾರ ಬೊಕ್ಕ ಬೊಲ್ಲಿದ ತೊಟ್ಟಿಲ ಬಂಗಾರದ ಬಾಳೆಹಣ್ಣು ಬೆಮ್ಮೆರೆ ಪಾಡ್ಬೆ ಇಂಚಿನ ರೋಗ ಜರ ಇಂಚಿನ ಸೀತೆ ಎತ್ತನ ಇಟ್ಟು ಮಾತ ಕಮ್ಮಿ ಆಗುದು ಅವು ತಕ್ಷಣ ಉಂಟುದಿಲ್ಲ ಅದೇ ಆರೋಗ್ಯದ ವಿಚಾರವಾದ ಅದೇ ಭಾರಿ ಒಂಜಿ ಫಲಿತಾಂಶ ಕೊರ್ಪು ಅಂಚಿತ್ನ ಒಂಜಿ ಶಕ್ತಿ ಅವು ಕುಮಾರಗ ಬಣ್ಣ ಪರಕೆದ ಪುಂಡಿ ಬಣ್ಣವು ಅವು ಈಕ್ಲ ನಡ್ತು ಅದೇ ಅವು ಸಂದ ಯಾವಡಿ ಇತ ಕರ್ಣ ಸತ್ಯ ಇಂಕ್ ಮುಲ್ಪ ದಾದನ ಸೂತಿಗೆ ಬತ್ತಿನ ಅದು ಪಾರಾಜಿ ಆಯ್ತು ಬೊಕ್ಕ ಮಾತ ಕೇಳದಕ್ಲ ಏನೋ ಬೋತಲ್ಪ ಪುಂಡಿ ಬಣ್ಣ ಬೆಮ್ಮೆರೆ ಸಂದ ಅದು ಬರ್ತದೆ ಅವನ ಒಂಜಿ ವರ್ಷದ ಒಂಜಿ ವರ್ಷಕ್ಕೆ ಸಂದ ಒಂದೇ ಬರೋಡು ಬರೋದು ಅವು ಇತ್ತ ಹಿರಿಯ ಗುರಿಯಾಕ್ಲತೆನ್ನ ಕೆಲ ಬತ್ತಾಕಲ ಬೆಂಕಲ ಅಜ್ಜಿ ಒಂದಿತ್ತೀರ ಅಪ್ಪೆ ಒಂದಿರ್ತೆ ಬಾಡಿಯರ ಹತ್ತು ಜನ ಉಂಡಲ್ಲ ಆಕಲ ಕುಟುಂಬದ ಸೂಕೆ ದೋಷ ಉಂಡಿ ಅದೇ ಉಂಡಿ ಅಪ್ಪ ದಾನವನ್ನು ಪಡ ಬಂಡ ಅಜ್ಜಿನ ಪುದ್ದಾರ ಪಂಡಿದ್ದಾನೆ ನಿಕಲ್ಪ ಪರಕ್ಕೆ ಬಾರದು ಬರೋಡು ಬರೋಡು ಇದ ನೇರಗಣ ದರ್ಶನ ದರ್ಶನ ಇತ್ತೆ ಜೋಗ ದರಿಪರ ಕೇಳದಕ್ಲೆ ನಾಚಿಕೆ ಹಾಕೊಂಡು ಆಂಡ ಇಲ್ಲ ಲಕ್ಲೆ ಇಂಚ ಉಮ್ಮಿತ ಸೂಗುಳ ಇಡು ಪುತ್ತನ ಗೊತ್ತಾಪುಜಿ ಗೊತ್ತಾಪುಜಿ ದಾನದ ಮುಲ್ಪ ಚಿಂತನೆ ಮಾಡ್ಕೊಂಡು ಗೊತ್ತ ತುನಗ ಅಂದು ಅನ್ಪೇರು ಅಜ್ಜಿ ಬೋ ಅಂತೇರಿ ನಡ್ಡು ಒಳಗೆ ಚಿಕ್ಕಪ್ಪ ಬೋ ಅಂತೇರಿ ದೊಡ್ಡಪ್ಪ ಬೋ ಅಂತೇರಿ ಇತ್ತೆ ಇತ್ತೆ ಪರಕ್ಕೆ ಸಂದುಜಿ ಆಕಲೆ ಜೋಡಿ ಪುನ ಪರಕ್ಕೆ ಸಂದ ಒಂದಿತ್ತೇರು ಇತ್ತೆ ಪರಕ್ಕೆ ನಿಕ್ಲು ಕೋಣ ಪರಮ್ಮ ಇಜ್ಜಿ ಆಕಲೆ ಸಂದದ ಆ ಲೋಕೋಡ್ ಇತ್ತೇರ್ನಲ್ಲ ನಿಕ್ಲೆ ವರ್ಷ ವರ್ಷಕ್ಕೂ ಆರ ಪುದ್ದಾರ ಪಡೆದ ನಿಕ್ಲೆ ಪರಕ್ಕೆ ಬಾರ್ದು ಬರು ಈ ಜನ ನಿಕ್ಲೆ ಕ್ಷೇಮೆಜ್ಜಿ ದಯ್ಯ ದೇವರಗಳ ಬಿರಿಂಡು ಸೂಕೆ ನನ್ಪು ನಾವು ಸಿರಿಕ್ ನಮ್ಮ ಐಕಿ ಬಿರಿಜ್ಜಿ ಬಿರಿಜ್ಜಿ ಆ ಓಲೆ ಬರು ಓಲೆ ಪೋ ನಮ್ಮ ವಿಚಾರ ಎಲ್ಲ ಮುಳ್ಳಾಕ್ಲೆ ಕೆಲದಾಕ್ಲೆ ಗೋಚರ ಕೊಡ್ತೆ ಅದೇ ಅಪಗ ಕೆಲವರಿಗೆ ಈ ದರ್ಶನ ಬರ್ಪುಣು ಅತೆ ಸೂಕೆ ಬರ್ಪುಣು ಇಂದು ವಂಶ ಪಾರಂಪರಿಕವಾದ ಬರ್ಪುಂಡೆ ಅತ್ತು ಕೆಲವೇರ್ನ ಕಾಲೋಡು ಅಡೆಗೆ ಅವು ಉಂತುದು ಪೋಪುಂಡ ನೆತ್ತ ಬಗ್ಗೆ ಒಂದು ತೆರಿಪಾದು ಕೊರ್ಲು ಮೂಲತಃ ದಾನ ಬಂಡ ನೆಕ್ ಪಾರಂಪರೆ ನೆತ್ತೆರದ ಗುಣ ಓಡೆಲ್ಲ ಪೋಪು ನೆನೆ ಕೊಡಿ ಬಂಡೈತೆ ಮರ ಮಗ್ರನಲ್ಲ ಮರ್ತ ಪಕ್ಕಿ ಬಾರ್ದಿಜ್ಜಿ ದೈ ಮಗ್ರನಲ್ಲಿ ಒಂಜಿ ದೈ ದೇವ್ರ ನಡ್ಪೇರು ಒಂಜಿ ವಿಚಾರ ರಡ್ನೇ ವಿಚಾರ ಎಂಚ ಬಂಡ ಕೆಲದಾಕ್ಲು ಪನ್ಪೇರು ಎಂಚ ಆ ಗಂಧ ಬಾಡಿನ ಆ ದರ್ಶನ ಬತ್ತನಂದು ಅಪ್ಪ ಮಾಲಿಂಗೇಶ್ವರ ದೇವಸ್ಥಾನ ನಮ ಪೋತು ಗಂಧ ಬಾಡುವ ದೈವ ದಾಡೆ ಪೋತು ನಮ ಗಂಧ ಬಾಡುವ ನಂಗೆ ದೈವ ಒಲಿಪುಂಡ ಮಾಲಿಂಗೇಶ್ವರ ನಂಗೆ ದರ್ಶನ ಆಡ್ಪೇರು ಈಜಿ ಅಪ್ಪ ಕೆಲದಾಕ್ಲು ಎಂಚ ಡೋಂಗಿಟ್ಟು ಬರ್ಪುಂಡ ಎಂಚ ಕಟ್ಲೆ ಉಂಟು ಸಿರಿಕಿಗೆ ಡೋಂಗಿ ಈ ಸಿರಿಕಲ್ ಡೋಂಗಿ ಮಲ್ಪ ಜಾಸ್ತಿ ಕೆಲವು ಜನ ಉಳ್ಳೀರು ಕುಮಾರನ ಕೆಲವು ಡೋಂಗಿ ಮಲ್ಪನಕ್ಲು ಉಳ್ಳೀರು ಕೆಲವು ಡೋಂಗಿಡು ಬರ್ಪುನ ದರ್ಶನ ಉಲ್ಲ ಒಂದು ಸತ್ಯ ಒಂದು ಹಿರಿಯರು ಪಪ್ಪ ಕೊಂಡು ಅಂದ್ರೆ ಬಾತಾರ ಅಂಚ ಅವು ಏಳು ಗಂಡ ಕರೆದು ಎನ್ಮ ಗಂಡ ಬಾರ ಬೇರೆ ಬೇರೆ ಗುಡಿಯಾರು ನಿಕ್ಲೆಕ್ಲ ಜೋಗ ಬತ್ತಾರು ಅಂತೇಳಿ ಅವು ಅಂಚನ ಆಯ್ನಲುಂಡು ಕೆಲವು ಭಕ್ತಿಗೆ ಬರ್ಪು ಅಪ್ಪ ನೆಕ್ ದಾನ ಬಂಡ ಸಾಕ್ಷಿ ಇರುಕೊಂಡ ನಮ್ಮ ಈ ಮಡಿಕೇರಿ ಮೂಡಿಗೆರೆ ಅಂಚಿರದ ಕೆಲವು ಬರ್ಪೇರು ಅವು ಕೆಲವು ಕಿಂಜ ಕಿಂಜ ಜೋಕ್ಲೆಗಳ 16 ವರ್ಷದ ಬಾಲೆಗಳ 13 ವರ್ಷದ ಜೋಕ್ಲೆಗಳ ಬರ್ಪುಂಡು ಅಪ್ಪನ ಕುಮಾರಿ ಜೋಗ ಬರ್ಪುಣೆ ಪೋಂಡ ಏಳು ಬರದ ಬಾಲೆಗೆ ಬೆಮ್ಮೆರ್ದು ಇವತ್ತು ಸ್ಥಿತಿಪೇರಿಗೆ ಅಂಚನೆ ಈ ಜೋಕ್ಲೆ 13 ವರ್ಷ 14 ವರ್ಷ ಇಂಚಿನ ಎಲ್ಲೆಲ್ಲ ಜೋಕ್ಲೆಗಳ ಈ ಸೂಕಿದ ಅಂಶ ಬರ್ಪುಂಡು ಲೆಕ್ಕ ಅಂದು ಕೆಲವು ಶಾಪೊಡ್ಲ ಬರ್ಪುಂಡು ಏನಕ್ಕೆ ಒಂಜಿ ಬಂಡೈತೆ ಡೋಂಗಿ ಮಂತಲ್ಲ ಸೀಕು ಒಂದು ಸಿರಿ ಬುಡ್ಪುಜಿ ಬುಡ್ಪುಜಿ ಬೊಕೊಂದು ಪ್ರಶ್ನೆ ತಿಂತಾನೆ ದಿಕ್ಕುಜಿ ಕಲೆಯರಗಳು ಐಕ್ಲಂದು ತಿಕ್ಕುಜಿ ಅಡ್ಡಾನೆ ಒಂದು ತಿಕ್ಕುನ ಜಾಂಗಡೇ ತಿಕ್ಕೊಂಡು ಈತ ಕೆಲವು ಈತ ಜನ ಬರ್ಪು ಈತ ಒಂದು ಎಂಗ್ಲ ಕಲೆದು ಬತ್ತನ ಕಲೆಯರ ಕುಣ್ಣಗಳ ಆಗ ಪಂಡಿತರ ಬೊಂಡೋಡೆ ದಕ್ಕುನಾಗೆ ಯಾನತ್ತು ನನ್ನದು ಆಕಲ ಜನ ರೆಕ್ಕೆ ಸಿಕ್ಕ ಕೊರ್ಪೇರಿ ಸೂಕೆ ನಾಪುಣ ಆತು ಸೂಸ್ಪೈನ ಕಡೆ ಬಂಡ ಐಕೆ ದಾಲ ನೆರಿಯರ ಬಲ್ಲಿ ಐಕೆ ನೋಪೆರ ಬಲ್ಲಿ ಕೆಲದಾಕ್ಲು ನಂಬಲಿಗೆ ಪ್ರೇತ ಬತ್ತದನೆ ಒಂದು ಬೊಕೊಂಜಿ ಬತ್ತನಲ್ಲಿ ಕೆಲವು ಇಲ್ಲದಾಕ್ಲು ಜೋಡು ಹಾಕುಣ ಮಾಯಸುಟ ಹಾಕುಣೆ ಅವು ಕೆಲವು ಉಂಡು ಐಕ್ ಮಾತ ಬೊಕ್ಕ ಮುಲ್ಪ ತಪ್ಪು ಕಟ್ಟ್ಯಾರ ಉಂಡು ಬಂಗಾರದ ಜೋಡು ಬೊಳ್ಳಿದ ಮಾಯಸೂಟಿ ಮಾತ ಮುಲ್ಪ ತಪ್ಪುದ ಕಾಣಿಕೆ ಪಾಡ್ದು ಬೊಕ್ಕ ಪೂರ್ಪ ಉರ್ಪುಣೆ ದಲ್ಲೆ ಉಂತಾವಣೆ ಪಾಪನ ಮಾಲದವರು ದಾನ ಮುಳ್ಳುನು ಪುಂಟುದು ಮರ್ದು ಪೂಜೋಡು ಮುಳ್ಳುನು ಉಲಾಯ್ದಿದ್ದು ಮಿತ್ತು ಮರ್ದು ಪೂಜಿನ ಕುಡಲ ಸರಿ ಪುಣತೆ ಹಾಗೆ ಎಂಚಿನ ಎತ್ತಲಾಗ್ಲ ಪಾಪನ ಮಾಲದು ಬೊಕ್ಕ ಮುಲ್ಪ ಪೂರ್ಪ ಉರ್ಪುಣೆ ಅಂದು ಅಪಗ ವಿಶೇಷವಾದ ಕುಮಾರನ ಪಾತ್ರೆ ಇರು ಅತೆ ಅಪಗ ಕುಮಾರನ ಒಂಜಿ ಹುಟ್ಟು ಕಟ್ಲೆ ಅದಾಂಡ ಒಂಜಿ ಕುಮಾರನ ಒಂಜಿ ನೆತ್ತ ಬಗೆ ಒಂದು ತೆರಿಪಾತು ಕೊರ್ಲಿ ಕುಮಾರನ ಅನ್ಪುಣವು ಈ ತಪ್ಪೆ ಸಿರಿಕೆ ಒಂಜಿ ರಡ್ಡು ಮದುವೆ ಆಯ್ತು ನನ್ನ ವಿಚಾರ ಆಯ್ತು ಜಿಂಜ ಕಟ್ಲೆ ಹಿಂಗೆ ತೆರಿಯಂದು ಐನಾಲಕ್ಕ ಪನ್ಪಲ್ಲ ಅಂಚೆ ಪುನಗ ಈ ಕುಮಾರೆ ಕೋಟಿ ಕುಮಾರೆ ಅನ್ಪುಂಡು ಕೋಟಿ ಕುಮಾರ ಯಾನು ಬೊಕೊಂಜಿ ದೇವಕುಮಾರಿ ದೇವಕುಮಾರಿ ಅಂಚಂಡ ಈ ಸೂರ್ಯನ ಅಂಶಡು ಸಿರಿನ ಅಂಶ ರಡ್ಡನ ಅಂಶಡು ಪುಟ್ಟನೆ ಕೋಟಿ ಕುಮಾರೆ ನಂದು ಅವೇ ಪ್ರಕಾರ ಪುಟ್ಟುದು ಒಂಜಿ 48 ದಿನ ಆನಾಗ ಅಜ್ಜೆರೆ ಒಂಜಿ ಮರಣ ಬರ್ಪುಂಡು ಮೂಲ ನಕ್ಷತ್ರ ಉತ್ತರಾಷಾಢ ನಕ್ಷತ್ರಡು ಉರಿ ಕುಮಾರಿ ಪುಟ್ಟಿ ನನ್ಪುಣವು ಯಾನ್ ಪುಟ್ಟು ಮಾಯರು ಪುಟ್ಟು ಬರ್ತನೆ ಪುಟ್ಟುದಾನ ಅಜ್ಜೆರೆ ಬಂತೆಗೆ ಆಯ ಪುಟ್ಟು ಇಂಕ ಮರಣ ಬತ್ತುನು ನಂದು ಅಂಚೆ ದಿಪ್ಪುನಾಗ ಪುಟ್ಟುದ ಇಟ್ಟಿಗೆ ದಾನ ಬಂಡ ಅಪ್ಪೆ ಮಟೆ ಕುಂಟು ನದ್ದಿರ ತೋಡುಗು ಪೋತೀರಿ ಬೇರೆದ ಚಾಕಿರದ ದಾರು ಪೆತ್ತಲೆಗೆ ಮುಗುರು ಬಂತು ಪರ ಬೈಲಿಗೆ ಪೋತಾಲ್ ಬಾಳೆ ರಟ್ಟು ರಟ್ಟದು ಬಿಡ್ಪುಂಡು ಅಜ್ಜರಿಗೆ ಬಂತೇರಿಗೆ ಬಾಳೆದ ಮೋನೆ ತೂವಡೆ ಕುಮಾರನ ಮೋನೆ ತೂವಡೆ ಮರಣ ಬರ್ತುನು ನಂದು ದಾರುಲ್ ನೆಪ್ಪುನಗ ದಾರುಲ್ ಇಜ್ಜಾರು ಸಿರಿಲ್ ನೆಪ್ಪುನ ಸಿರಿಲ್ ಇಜ್ಜಾರು ಮುಳು ಬಾಳೆ ಬುಲ್ತೊಂದು ಚಿಕ್ಕ ಚಾವಡಿ ಚಿದ್ರ ಮಂಟಪ ನನ್ಪುನಂಜ ಚಾವಡಿ ಅಂಚ ಅಜ್ಜರ ಬಾತು ಬಾಳೆದ ಮೋನೆ ತೂನಾಗ ಬಾಳೆ ಕಿಡಕ ಕುಮಾರ ತಿಳ್ತಿ ಗೊತ್ತಾನೆ ಆಗಲ್ಲ ಅಜ್ಜರಿಗೆ ಮರಣ ಆಂಡು ಬಂದದ್ದು ಮೋನೆ ತೂನಾಗ ಅಜ್ಜರಿನ ಮರಣ ಅಡಿಗೆ ಆತ ಅಪ್ಪನ ದೇವಂಡ ಉತ್ತರಾಷಾಢ ನಕ್ಷತ್ರ ಉತ್ತರ ಕಾಡು ಐದು ಬುಕ್ಕ ಸತ್ಯನಾಪುರ ಅನ್ಪ ಇಲ್ಲವು ಕುಮಾರಿ ಪುಟ್ಟಿಕ ಅಲ್ಪ ಅಲ್ಲಿ ಅಂತ ಅದು ಬರ್ತನೆ ಅಂಚೆ ದಿಪ್ಪನಾಗ ಈ ನಿಕ್ಕಲವು ಅಪ್ಪ ಸಿರಿ ಜತ್ತ ಬಣ್ಣಕ ಪನಿಯರ ಉಂಡು ಅಜ್ಜರ್ನ ಏಲದ ಯಮಗುಂಡ ಎನ್ನ ಬಾಲ ಚಿನ್ನದಾನ ತೊಟ್ಟಿಲ ಕಟ್ಟನಂಚಿನ ಅಂಜಿ ಕೋಣೆ ಅಪ್ಪ ಬಕಾರ ಅಜ್ಜರಂಜಿ ದಿಲನ ಕಂಡ ಈತು ಒರಿದವರು ಬುಕ್ಕ ಮಾತು ಸುಡಿಕರ ಅದು ಬರಡು ಪಣ್ಣದು ಅಂಚೆ ದಿಪ್ಪನಾಗ ಬೆಮ್ಮೆರೆಗ ಮಾತು ಅಪ್ಪೆ ಪರಕ ಪಣ್ಣದು ದೇವಸ್ಥಾನಕ್ಕೆ ಪರಕೆ ಬಣ್ಣ ಪಂಡದು ಪರಕೆ ಸಂದಾರ ಪಂಡದು ನಡ್ವಾಳ ಬರ್ಪುನಗೆ ಬಣ್ಣಕ ಭಟ್ರು ಬೀಗ ಬಾರ್ದು ಪೋಪೇರು ಬಾಲ್ಯದ ಪರಕೆ ಸಂದವಡೆ ಅಂದು ಆ ತರತನ ಮಧ್ಯಾಹ್ನ ಮಾ ಪೂಜೆ ಆತನು ಬೊಲ್ಪದ ಸೇವೆ ಮಾತಾತಂದು ನಾನು ಇನ್ನಿ ಆ ಪೂಜೆ ಅನ್ನೋದು ಭಟ್ರು ಸೀದಾ ಪೋಪೇರು ಅವಾಗ ಸತ್ಯ ಮಾಲೋಕದ ಸಿರಿ ಆನಂದನ ಸತ್ಯಡು ಪುಟ್ಟನ ಮಗಳ ಆನಂದ ಬೆಮ್ಮೆರೆ ಎಂಕ್ ಗುಂಡದ ಬಾಕದ ಎತ್ತು ಬರುಡು ಸಂಕ ಚೆಂಡೆ ವಾದ್ಯನ ಕೆಬಿಕಿ ಕೇಂದ್ರ ಬರುಡು ಎನ್ನ ಬಾಲ್ಯದ ಪರಕೆ ನೀರ ಸಂದ ಬೆನ್ ಸಿರಿ ಕೊರ್ಪುನೆ ಮಣ್ಣು ಮುಟ್ಟುದು ಪೊನ್ನ ಶಾಪ ಕೊರಿಯರು ಆ ಥರದ ಭಟ್ರು ಅಡ್ಡ ಉಂಟ ಪೋತನ ಆತೆ ಗುಂಡದ ಬಾಕದ ಎತ್ತಂದು ಚೆಂಡೆ ಸಂಕ ವಾದ್ಯಕ್ಕೆ ಉಂಟು ಭಟ್ರು ತಿರುಗಿದ ಬತ್ತು ಬತ್ತೀರು ತುನಗೇರಿ ನನಗೆ ಏನು ಸತ್ಯಡು ಪುಟ್ಟುಡು ಸಾಪಡ್ಲು ಬತ್ತನೆ ಏನು ಸಿರಿ ಏನು ಬಾಲ್ಯದ ಪರಕೆ ಸಂದಾರ ಬತ್ತಾನೆ ಅಡ್ಡ ಬುರ್ದು ನೀಟ ಬುರ್ದು ದಮ್ಮದಕ್ಕ ಭಟ್ರು ಕ್ಷಮೆ ನಟ್ಟುಂಡೇರು ಎಂಕ್ ತೆರಿಯಂದ ಆದ್ಕೊಂಡು ಕ್ಷಮೆ ಕೊರಡು ನಂದು ಅಂಚದ ಬೊಕ್ಕ ಅಲ್ತು ಬೊಕ್ಕ ಬಾಲೆನ ಪತ್ತೊಂದು ಬೋಲದ ಗಡ ಹೋಗರ್ಪುಣೆ ಪರಕೆ ಸಂದದ ಜೈಕುದು ಮತ್ತೆ ಕೆಲವು ಕಥೆಲುಲ್ಲ ವಿಚಾರ ಪಣ್ಣುವಲ್ಲ ಬೋಲದ ಪದ ಬರ್ತದೆ ಅಲ್ಪ ಕುಮಾರನು ಮಾಯ ಮಲ್ಪಂಜಿ ಪೊತ್ತುಂಡು ಅಪ್ಪ ಕುಮಾರನ ಮಾಯ ಮಲ್ಪನ ಪನ್ಪೆ ದಾನಂದ ಬಂಗಾರದ ಕೋಕೈ ಬೊಲ್ಲಿದ್ದಾರೆ ಇಂಕೆ ಬೊಲ್ಲೆ ಸಾತ್ರ ಪುಂಜ ವರಮಲ್ಪಲಪ್ಪೇರೆ ಯಾನ್ ಪೋಪೆ ಬಡಕಾಯದಿಲ್ಲ ಕೆಲವು ಕರ್ನಾಟಕ ದೇವರೊಟ್ಟಿಗೆ ದೇವರ ಬಲಿ ಭೂತದೊಟ್ಟಿಗೆ ಭೂತದ ಬಲಿ ಏನು ಮಲ್ಪೆ ನನ್ನದು ಆ ತೋರ್ತನಾಗ ಅಪ್ಪೆ ಹೊರ ಕೊರ್ಪುಣೆ ಬಂಗಾರದ ಕೋಕಾಯಿ ಬೊಲ್ಲಿದರಕ್ಕೆ ಬೊಲ್ಲ ಶಾಸ್ತ್ರ ಪೂಜೆ ಹೊರನ್ಯ ಮಲ್ಪೆ ಈ ಪೋಲ ಬಾಲೆ ನನ್ನದು ಅಲ್ಪ ಮಾಯ ಮಲ್ಪುಣೆ ಅವಿ ನಿಕ್ಕಲ್ ಬೊಲ್ಲಿ ಒಟ್ಟು ಉಂಟು ಉಂಡು ಬೆಲ್ಮಣ್ಣ ಮಾಲಡಿ ಬೊಲ್ಲಿ ಒಟ್ಟು ಉಂಡು ನಂದು ಅಲ್ಪ ಮಾಯ ಅಂತನ ಹೊರ್ತು ದುಃಖ ಕಾಯನು ಮಾಯಗು ಸೇರ್ನೆ ಅಂಚ ಅಪ್ಪ ಒಂಜಿ ಅಪ್ಪೆಡ ವರ ಕೊರ್ಪೆಗೆ ಮಲ್ಯಾನ ಜಾಲ ಮುಂದಿಡು ಮಾರ್ಯಾದಿಯ ಬೊಗ್ಗುಬೆ ಪಾಪದನ ಜಾಲ ಮುಂದಿಡು ಏನು ಲಕ್ಷ್ಮಿ ಅದುಂತುಬೆ ಅಪ್ಪ ಏಪ ಬರುವ ದಾನ ಎನ್ನಗ ಒಂಜಿ ವರ್ಷಲ ಪತ್ರ ತಿಂಗಳು ಏಕದಶಿ ರುಕುಮನ ಕಾಲ ಏನಿಗಾನಗ ಸಂದದ ಬರ್ಪುಣ ಅಪ್ಪೆರೆ ಆನೆಗಾನಗ ಎಲಿಬೇರಿ ಸಿರಿಕ್ಲು ಐವೇರು ಕುಮಾರನ ತನ್ಮಾದ್ಯೋಡು ಇರೆ ಒಂಜಿ ದಲ್ಲಿಯೇನು ಪಾಡ್ಬೆ ಆನಿಗೆ ಇರು ಬರುಡು ನಂದು ಆನೆ ಕುಮಾರನ ದಲ್ಲಿಗಾನಗ ಅಪ್ಪೆಲ್ಲ ಬರುಮಂತದ್ದು ಆನಿ ಏಳುವೇರು ಸರಿಕ್ಲು ಪೊರಿ ಕುಮಲಿ ಒಪ್ಪ ತಪ್ಪಾದ ಆನಿಗೆ ಅಪ್ಪೇನ ಮಗೇನ ಆನಿ ಬಾತೇನ ದಿನ ಕೆಲದಗ್ಲೆ ಬೇರೆ ಕೆಲದಗ್ಲೆ ವರ ಕೊರ್ಪುಣ ಇಂಥ ಮಾತು ಆನಿ ಬಾತೇರ್ನೆ ಅವ ಆಯ್ತ ಕಲೆ ಕತೆ ಕೆಲವು ಉಳ್ಳೋ ಅಂಚ ಅಂಚ ಅವು ನಮ್ಮತ್ತ ನೆನ್ ಪಂಡುಂಡ ಯಾವಂದು ಐನು ಮಾತ ಕೆಲವು ತೂದೆ ನಮ್ಮ ಕೆಲವೊಂಜಿ ವಿಚಾರನ ಪಂಡ್ಯರ ಪೊರ್ಲು, ಕೆಲವೊಂಜಿ ವಿಷಯ ಕೇನ್ಯರ ಪೊರ್ಲು, ಕೆಲವೊಂಜಿ ವಿಷಯ ಖಂಡಿತವಲ್ಲ ತೂಯರ್ನೇ ಪೊರ್ಲು. ನಮ್ಮತ್ತೆ ಸೋಯಡು ನಮ್ಮ ಪಂಪುಣ ಆ ಪೊರ್ತುಗನ ಜೋಗೋಡು ಪಂಡಗ ಎಂಚಾಲ ಪಂಡದು ಪೋಪುಂಡು ಇತ್ತ ಪಂಡನ ಎಂಕಲೆಗೆ ಚೂರು ನಾಲಗೆ ಕಟ್ಟಿಲ ಕೊಲ್ಲೆ ಹಾಪುಂಡು ಅವು ಜೋಗೋಡು ಪಂಪುಣ ಕಟ್ಟೆ ಅಂಚ ಅಂಚ ಅಂಚ. ವಿಶೇಷವಾದ ಇನ್ನೊಂಜಿ ಕ್ಷೇತ್ರಡ್ ದೇವರನ ಸೇವೆಲ ಮಂತೊಂದುಳ್ಳಾರು ಅಂಚೆನೆ ಆ ಆಲಡದ ಒಂಜಿ ಕಟ್ಲೆಡ್ಲ ಒಂಜಿ ಕುಮಾರನ ಪಾತ್ರಿ ಉಳ್ಳಾರು ಅಂಚೆನೆ ದೈವಾಲಯಡ್ಲ ದೈವಸ್ಥಾನಲೆಟ್ ಮಾತ ದೈವದ ಪಾತ್ರಿ ಅದು ಚಾಕ್ರಿ ಮಲ್ಪನಂಚಿತ್ನ ವ್ಯಕ್ತಿ ಇರು ಅತೆ ಅಪ್ಪಗ ವಾವಾ ದೈವಗ ಮಾತ ಇರು ಚಾಕ್ರಿನ ಮಲ್ಪರು ನೆತ್ತ ಬಗ್ಗೆ ತೆರಿಪಾದ ಕೊರ್ಲೆ ದೇವಂಡ ಸಿರಿಕ್ಲಕ್ಲಗ್ ಅಧಿಪತಿ ಪುಣ ಏರುವಣ್ಣ ಸೇಮಿಯಲ್ಲ ಬಂಜೂರ್ಲಿ ಅಪ್ಪಂಡ ಮಾಯಪತ್ನಗಳಿಗೆ ಸೇಮಿಯಲ್ಲ ಬಂಜೂರ್ಲಿ ಎಂಚೊಲ್ಲೇನ ಕುಮಾರಗಳ ಸಾಯದ ದೈವ ಏರುವಣ್ಣ ಸೇಮಿಯಲ್ಲ ಬಂಜೂರ್ಲಿ ಯಾನ ಸಾಧಾರಣ ದೈವದ ಚಾಕಿರಿಗೆ ಪೋಪೆ ನಾನು ಎನ್ನಿನ ಪ್ರಥಮವಾದ ಎನ್ನ ಕುಟುಂಬಡು ಎನ್ನ ದೈವ ಬಂಜೂರ್ಲಿಕ್ಕೆ ಎನ್ನ ಕುಟುಂಬದ ಬಂಜೂರ್ಲಿಕ್ಕೆ ಯಾನು ಉಂತುದನೆ ಬಂಡಾರ ಜಪ್ಪ ನಂದು ತಿರುವಲಿಕೆ ಚೂರಿತ್ತನತ್ತಂದೆ ಕರ್ಸಲಗೆ ಕೈ ಕೊಡ್ತಾನೆ ಯಾನು ಎನ್ನ ಕುಟುಂಬಡಿ ಇದಾಯ್ತ ಹುಟ್ಟು ಬರ್ಬೇಕ ದಾರ ಗೊತ್ತಿದ್ದಾನೆ ಅಪ್ಪನ ಏನೊಂಜಿ ಲೆಕ್ಕದ ಏನೊಂಜಿ ಪುಣ್ಯವಂತೆ ನಾನು ಖಂಡಿತ ಆ ಪ್ರಕಾರವಾದ ಬೊಕ ರಡ್ಡನೇ ವಿಚಾರದಾನ ಪಂಡ ನಮ್ಮ ಕಾಂಚನ ಸುಬ್ಬಣ್ಣೆ ಆರೆನ್ನ ಕುಟುಂಬದ ಪಕ್ಕ ಕೋಲ ಕಟ್ಟುವಂತೆ ಎಂಕ್ಲೊಂಜಿ ಜನ ಬೋಡ ಪಂಚಂಚಿ ನನ್ನಾಗ ಆವು ಎಂಕ್ ತೆರಿಯಂದು ಎಂಕ್ಲನ ಕುಮಾರನ ಕೆಲಸ ಮಂತು ಎಂಕ್ಲ ಒಪ್ಪನ ಅಪ್ಪ ದೇವಿನ ಕೆಲಸ ಮಂತು ಒಪ್ಪನ ದೈವದ ಕಟ್ಲೆಂಕ ಆತ ತೆರಿಯಂದು ನೇನು ಪಂಡೆ ದೈವ ಇತ್ತನಡ ಈರ ಪಂಜುರ್ಲಿ ಇತ್ತನಡ ಅಪ್ಪ ರಕ್ತೇಶ್ವರ ಇತ್ತನಡ ಖಂಡಿತ ಇರ ಕಟ್ಟಿ ಮನ್ಪ ಬೇರು ಸ್ವಾಮಿ ಇರ ಬರು ಅಂಡೇರು ಆ ಒಂದು ಅನ್ನೋದು ಅಂಚೆ ಅಂತದ್ದು ಪ್ರಥಮವಾದ ಯಾನ್ ಕರ್ಸಲ ಕೈ ಕೊಡ್ತಾನೆ ಪಂಜುರ್ಲಿಕ್ಕೆ ಎಲ್ಲ ಮೂಲ ಕುಟುಂಬದ ಕುಪ್ಪಂಜುರ್ಲಿಕ್ಕೆ ಏನಂಗ ಅಂತದಾನೆ ಆಯ್ದು ಬುಕ್ಕ ಕೆಲವು ಕಡೆಟ್ ಮಾತ ಇತ್ತ ದರ್ಶನಕ್ಕೆ ಮಾತ ಬೋಡಾಪನ ದರ್ಶನಕ್ಕೆ ಮಾತ ಇತ್ತ ಮಾತುಕ್ಲ ಏನು ಉಂಟುಬೆ. ಅದೇ ಅಪಗ ವಿಶೇಷವಾದ ಈ ಸೇವೆ ಅದೇ ಒಂಜಿ ಎಂಕ್ಲ ಪ್ರತಿ ನೆಟ್ಲ ಪನ್ಪ ಅವು ಸತ್ಯನೇ. ಒರಿಯಾಗ ದೈವದ ಚಾಕ್ರಿ ಮಲ್ಪೋಡೊಂದು ಇತ್ತಂಡ ಆಯ್ ಯಾನ್ ಮಲ್ಪೇ ಬಂಡ ಆಡ್ದು ಸಾಧ್ಯ ಇಜ್ಜಿ. ಆಯ್ ಒಂಜಿ ಯೋಗಲ ಬೋಡು ಬಾಗ್ಯಲ ಬೋಡು ದೈವೋಲೆನ ಅನುಗ್ರಹದೊಟ್ಟಿಗೆ ಹಿರಿಯಾಕ್ಲ ಆಶೀರ್ವಾದಲ ಖಂಡಿತ ಬೋಡು. ಅದೇ ಅಂಚೆ ಎತ್ತನನ್ನೇ ನಮ್ಮ ದೈವದ ಚಾಕ್ರಿಗೆ ಜಪ್ಪರೆ ಸಾಧ್ಯ. ಅಂಚೆ ಅದು ಈರ್ಲ ಒಂಜಿ ದೈವದ ಚಾಕ್ರಿನ ಮಾತ ಮಲ್ತೊಂದುಳ್ಳಾರೆ. ಅತೆ ಅವೇತೋ ಕಡೆಟ್ ದೈವೋಲೆನ ಸೇವೆನ ಮಾತ ಮಲ್ತತ್ ಅವೇತೋ ಇಲ್ಲು ಪೂರ ಬೆಳಗದನೆಲ್ಲ ಉಂಡು. ಅದೇ ಅಂಚೆ ಅದಿಪ್ಪನಾಗ ಇಂದೇನು ಪೂರ ಮಲ್ತೊಂದು ಅದೇ ಇರ್ಪೊಂದುಳ್ಳಾರೆ. ಇಂದು ಅತ್ತಂದೆ ಬೇತೆದಾದಾಂಡಲ ಇನ್ನ ಉದ್ಯೋಗದ ಸಾಧಿ ಇಂಚದಾದಾಂಡಲ ಉಂಡು. ದಾನಬಂಡ ಈ ದೈವ ನೆನಪುನ ತೆನ್ನ ಪೊಪ್ಪದಾಲಿಂಚಿನ ಚಾಕ್ರಿ ಪೋಯಿನಾರತ್ತು ಆರ್ನ ಪ್ರಶ್ನೆ ಚಿಂತನೆ ಬೊಕ್ಕ ದೇವಿನ ಚಾಕ್ರಿ ಮಲ್ಪುಣೆ ದರ್ಶನದ ಕುಮಾರ ದರ್ಶನ ಬೊಕ್ಕ ಇರ್ನ ವಿಷಕ್ಕೂ ಮುಟ್ಟುನ ಅಂಚಿನ ಕೆಲವರಂಜಿ ಪಂಡಿತರಿಂದ ಮನ್ನೋಡೈತಿ ಆರ್ನ ತೀರ ಬರ್ತದ್ದು ಸಾಧಾರಣ ಒಂಜಿ ವಿಷಕ್ಕೂ ಕುರ್ಮ ಮರ್ದಲೇ ಸುಮಾರು ಇತ್ತ. ಅಂದು ಅಕ್ಲು ಪೋನಾಗ ಕೆಲವು ಪೂಜಾರೆ ಕೆಲವು ತೀರ್ದು ಬಂದಾಗ ಅಕ್ಲು ಪೂಜಿತೆ ಗುಣ ಪೇರು ಒಂದು ಅಂಚನೆ ಆಗ್ತದೆ ವಿಷತ ಕಲ್ಲ ಸಂತೆ ಇತ್ತಂದು ಅಂಚೆ ಪುನಗ ದೆಯ್ಯೋಗು ಜತ್ತನ ಯಾನ ಪ್ರಥಮ ಯಾಂಕಂದು ದಾನ ಆತನ ಎಂಚ ಬೋತಂದು ಇತ್ತು ಎಂಕ್ ಬಾರಿ ಬಾಗಿ ಇತ್ತ ಅಂಚ ಉಂಡ ವಾ ರಾಜ್ಯಗಳು ಬೋತಿತ್ತು ಮಾನಿಚಿಲ್ ಮಂತು ದಾನಲ ದೆಯ್ಯನಕ್ಲ ಚಾಕ್ರಿ ಮಂತೊಂದು ಬರ್ಪೆ ಅಪ್ಪ ಅಕ್ಕಳ ಕೆಲವಡ ಮನ್ಪೆ ಇಂಚಿನ ಅಕ್ಲ ಮುಕ್ಕಲ್ ದಿಲಕ್ಲ ಏತಲ ಎಜ್ಜಿರಪ್ಪ ಉಳ್ಳೇರತ್ತೆ ಏನಂದ ಎತ್ತಾರೆ ಅಪ್ಪ ದೆಯ್ಯವಾಗ ಏರು ಏರು ಬೋಡ ಇತ್ತೊಂಜಿ ಇರು ಮಧ್ಯಸ್ಥರ ಅದು ಬೋಪಾರು ಮದಿಪರ ಏತಾ ಜನ ಉಳ್ಳೇರು ಅಪ್ಪ ಏರಲ್ಲ ಎತ್ತದ ಅಲ್ಪ ಮನದ ದೈವ ಸತ್ಯ. ಅಪ್ಪ ಎನ್ನಲ ಒಂಜಿ ಚಾಕ್ರಿ ಮಾಡ್ಕೊಡಲ್ಲ ಎತ್ತದ ನಿಕ್ಲ ದೈವ ಅನ್ನೋದು ಅಲ್ಪ ಒಂಜಿ ಕಟ್ಲೆ ಕೊಂಚ ಫನಿಯರ್ ಹಾಕುಂಡು. ಅಪ್ಪ ಏನು ಬರ್ತದೆ ಮಂತೆ ಪನ್ಪುಣ ಅಹಂಕಾರ ಖಂಡಿತ ನಮ್ಮ ತತ್ತದ ಅನ್ಯಾಯ ಮಂತೊಂದು ಬರ್ತದೆ ಬೇರೆ ಬಾರ್ದು ದೈವ ಬುಡ ಅಂಚಿನ ಸತ್ಯ ಬಾತಿನ ಪಂಡದ ಏನು ಬರ್ಪುಣೆ ಅವೇ ಪ್ರಕಾರ ಮೂಜನ ವಿಚಾರದಾನ ಪಂಡ ಪ್ರಶ್ನೆ ಚಿಂತಾನೆ ಇನ್ನೊಂದ್ಲ ಪಾರಂಪರ್ಯ ಇತ್ತು ನಾವು ಅವೊಂಜಿ ಮಂತೊಂದುಲ್ಲೆ ಬೊಕ್ಕ ಎನ್ನ ಪೊಪ್ಪ ಕಲೆಪುನವು ಬೊಕ್ಕ ಕೆಲವು ಉಚ್ಚಾಟನೆ ಮಲ್ಪುನವು ಆರು ಆ ಉದ್ಯೋಗ ಮಂತು ಮತ್ತೆರ ಬೊಕ್ಕ ಕೈವಿಷಯ ಕೊರ್ಪುನವು ಹಿರಿಯಾಕಲಂಗ ವಾ ಮರ್ದದ ವಾ ಕೆಲಸ ಐನು ಮಾತ್ರ ಮಲ್ಪ ಅಂತಂದ್ರೆ ಮೂಜನಕ್ಕೆ ಏನು ಬೋತು ಇಂತ ಮೂಜನಕ್ಕೆ ಬೋತು ನೋವು ದೈವದ ಚಾಕ್ರಿ ಮಾತ್ರ ಅವಳ ಧರ್ಮದ ಕಾರ್ಯ ಅಂಚ ಕೆಲವು ತೆಂಚ ಡ್ರೈವರ್ ಐನಕ್ಲ ಪಂಡಿತರ ಪುನವು ಕಲ್ಲಗೆ ತೀರ ಪೋಯಿನ ಮಂತ್ರಾದಿ ಗೊತ್ತು ಜಂಕ ತಾನೆ ನನ್ನದು ಕೆಲವು ಉಂಡು ನನ್ನ ಅಂಚ ಅಂತ ಕೆಲವು ಆಂಡ ಎಂಕ್ಲೆ ಮುಟ್ಪ ಇತಿಹಾಸ ಉಂಟು ಪಾರಂಪರ್ಯದ ಇತಿಹಾಸ ಅಜ್ಜರಂಚ ಮಂತು ಅಂತ ಐನೆಲ್ಲ ಪೊಪ್ಪ ಮಂತು ಅಂತಾರೆ ಪೊಪ್ಪ ಕಾರ್ಯಕ್ರಮ ಅಂತ ಅಂತಾರೆ ಆ ಕಟ್ಲೆನ ಮಾತ್ರ ಏನೈತೆ ಮಂತು ಮತ್ತೆ ನಾಳೆ ನಂದು ಇಡೀ ಸೇರ್ತಿನ ಅಜ್ಜಿ ಅಂಚಿನ ಅಂಕ ದುಡ್ಡುಲ್ಲ ಒಚ್ಚಿ ದೇವರ ತಾಳ ಕಮ್ಮಿ ಅಂತ ಖಂಡಿತ ಏನಾಯ್ತು ಮಾಡ್ತಾರೆ ಆರ್ನ ಕೆಲಸ ಅಂತ ಒಂದಲ್ಲ ಏನ್ ಮಾಡೈತೆ ದೈವದ ಒಂದು ಪೊಸತ್ತ ತಿಕ್ಕು ನಾವು. ಹೌದಾ ಅಪಗ ದಾದನ ಹಿರಿಯಾಕ್ಲ ಮಲ್ತೊಂಬತ್ತಿಂಚಿತ್ತನ ಧರ್ಮದ ಕಾರ್ಯ ಇನಿಕ್ ದೇವೆರ್ಲ ದೈವಳ್ಳ ಇರಟ ನಡಪ ಒಂದು ಅದೇ ಆಯ್ತು ಒಂಜಿ ವೇಳೆ ನಾನು ಚೂರುತ್ತೆ ಮೆಲ್ಲ ಒಂದು ತೊಂಬತ್ತದ ಸತ್ಯನೇ. ಈ ಕೈವಿಶ್ವಕುಮಾರ್ ಮರ್ದು ಈ ದೈವದ ಚಾಕಿರಿ ಬೋದು ಬಂದಾಗ ಕಾಂಡ ಆಪುಂಡು ಮಧ್ಯಾಹ್ನ ಆಪುಂಡು ಇತ್ತೆ ಇರ್ಲ ತೆರಿನಾರೆ ಅಂಚೆ ದಿಪ್ಪುನಾಗ ಕೇಂಡ ದುಮ್ಮುನನೇಕ್ ಮಾತ ಮದ್ದು ಮಾತ ರೆಡಿ ಮಂತದೆ ಕಾಂಡ ಬಜ್ಜಿ ಬಂಜಿ ಮಾತ ಕೊರಡು ಆಪುಂಡು ಎಂಕ ಒಂಚೂರು ತೊಂದರೆ ಆಪುಂಡು ಅನ್ನೋದು ಐನ ಆಡೆಗೆ ಮೆಲ್ಲ ಮಂತದೆ ಕೊರ್ಪುಜಿದ ಇಜ್ಜಿ ಮೆಲ್ಲ ಮಂತದೆ ಅತ್ತೆ ಬೊಕ್ಕ ಮಾತ ಕೆಲಸ ಉಂಟು ತೊಂದರೆ ಅಂಚ ಅಂಚಾದ ವಿಶೇಷವಾದ ಇನಿತ ದಿನ ನಮಕ್ ಕುಮಾರನ ಬಗ್ಗೆಟ್ ಅಂಚನೆ ಈ ಉರಮಾಲದ ಅಪ್ಪೆ ಚಾಮುಂಡೇಶ್ವರಿನ ಕ್ಷೇತ್ರ ಅಂಚನೆ ಮುಕುಲ ಹಿರಿಯಾಕಲ ಮಲ್ದ ಬತ್ತಿಂಚಿತ್ನ ಪಾರಂಪರ್ಯದ ಬಗ್ಗೆ ನಮಕಿನಿ ಭಾಸ್ಕರ್ ಶೆಟ್ಟರ್ ಮಸ್ತ್ ತೆರಿಪಾದ ಕೊರಿಯರ್ ಮೇರೆಗ್ ಈ ಕಾರ್ಯಕ್ರಮಗ್ ನಮ್ಮ ಪೊರ್ಲುಡೆ ನಮಕ್ ಮಾಹಿತಿನ ಕೊರ್ನೇಕ್ ಇರೆಗ್ ಇಂಗ್ಲ ಸೊಲ್ಮೆಲು ಸಂದ. ನಮಸ್ಕಾರ. ಅಂಚನೆ ಅಂಚನೆ ಇನಿ ಕುಮಾರನ ವಿಚಾರದ ಬಗ್ಗೆ ಮಾತ ನಮ್ಮ ತೆರಿಯೊಂಡ ನೆಕ್ಸ್ಟ್ ತ ಎಪಿಸೋಡ್ ನಮ್ಮ ಸಿರಿಕ್ಲನ ವಿಚಾರದ ಬಗ್ಗೆ ಸಿರಿಕ್ಲನ ಹುಟ್ಟುಕಟ್ಟಲದ ಬಗ್ಗೆ ನಮ್ಮ ತೆರಿಯರೊಳ್ಳ. ನಿಕ್ಲನ ಸಪೋರ್ಟು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಅಂಚನೆ ದದಾಳ ವಿಚಾರದ ಬಗ್ಗೆ ಇತ್ತನ ಖಂಡಿತವಾದ್ಲ ಕಮೆಂಟ್ ಬಾಕ್ಸ್ ತೆರಿಪಾದ ಕೊರ್ಲೆ. ನಿಕ್ಲನ ಸಹಕಾರ ಎಂಕ್ಲೆಗ್ ಏಪಲ ಇಪ್ಪಡು ಬಣ್ಣದಕ್ಕೆ ನೊಂದುಳ್ಳ. ಧನ್ಯವಾದ.